ವೀಕ್ಷಕರೇ ಮಾಂತರಿಗಳ ನಮಸ್ಕಾರ. ಕಹಳೆ ನ್ಯೂಸ್ ತೋಂದಿಪ್ಪು ನಂಚಿನ ನಮಾಂತ ಅಭಿಮಾನಿ ಬಂಧುಲೆಗೂ ಫ್ರೆಂಡ್ಸ್ಲೆಗೂ ಅಂಚನೆ ಇಲ್ಲಲ್ಕುಲು ತೋಂದಿಪ್ಪು ನಂಚಿನ ಜೋಕುಲೆಗೂ ಅಜ್ಜನಗಳಿಗೆ ನಿತ್ತ ಕುಸಲ್ದ ಚಾವಡಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಯಾನು ವಿಜೆ ವಿಖ್ಯಾತ್. ವೀಕ್ಷಕರೇ, ಕುಸಲ್ದ ಚಾವಡಿ ಕಾರ್ಯಕ್ರಮತ ಇನ್ನಿತ ಬಯ್ಯದ ಎಪಿಸೋಡ್ 2 ನಮ್ಮನ್ನು ಬಂಜಿ ನಿಲಿಕೆ ತೆಲಿಪಾಯರ ಒಂತೆ ಪಾತೆರ ರಡ್ಡು ಜನ ಗೆಸ್ಟ್ ನಗ್ಲಿನ ನಾಡ್ದೆ ಪತಂ ಬೈದೇನಿ ದಾಯಪಂಡ ಮುಗ್ಲು ಒಂಜಿ ಕಾಲಡ್ ಮಸ್ತ್ ಎಡ್ಡೆ ಫ್ರೆಂಡ್ಸ್ ಆದಿತ್ತು ನಗಲು ಇನಿ ಜಗಳ ಮಲ್ತೊಂದು ನಾಟಕ ರಂಗಡ್ ಎನ್ನವೇ ಆಯ್ನಂಚಿನ ಒಂಜಿ ಸಾಧನೆ ಮಲ್ಪೋಡು ಯಾನು ಎನ್ನವೇ ಆಯ್ನಂಚಿನ ಸಾಧನೆ ಮಲ್ಪೋಡು ಒಂದು ಮುಗ್ಲ ತರೆಟ್ಟ ಜಿಂಜ ಒಂದೇರು ಒಂಜಿ ಟೈಮ್ ಬಾರಿ ಡಿಫ್ರೆನ್ಸ್. ಬಟ್ ರಡ್ಡು ಜನಕ್ಲ ರಡ್ಡು ಕಡೆ ಇಟ್ಲ ಸಾಧನೆ ನಿ ಮಲ್ಪೇರ ಒಂದಿಜ್ಜಿ. ಬಟ್ ಎನ್ನ ಉದ್ದೇಶ ಇನಿ ಕುಸಲ್ದ ಚಾವಡಿ ಕಾರ್ಯಕ್ರಮ ದಾದ ಪಂಡ ಮುಗ್ಲೆ ರಡ್ಡು ಜನನು ಒಂಜಿ ಮಲ್ಪದು ಕುಡ ಮುಗ್ಲೇನು ಒಂಜೇ ವೇದಿಕೆಡಿ ಎಂಕುತ್ತು ಓಡು ಪನ್ಪುನಂಚಿನ ಆಸೆ. ಐಕೋಸ್ಕರ ಯಾನ್ ಇನಿ ಕುಸಲ್ದ ಚಾವಡಿ ಕಾರ್ಯಕ್ರಮ ವೆಲ್ಕಮ್ ಮಾಡ್ತೊಂದುಲ್ಲೆ ಎನ್ನೊಟ್ಟಿಗೆ ಪುನಂಚಿನ ಪಲ್ಟಿ ಪ್ರಕಾಶರಿಗೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಎನ್ನಲ ಅವೇ ಈ ರೆಕಾರ್ಡ್ ಬನ್ನನೆ ಓಕೆ ಅಂಚನೆ ಕುಡೋರಿ ವೈಬ್ರೇಟ್ ವಸಂತರುಲ್ಲರು ಈರೆಗ್ಲ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಮಸ್ಕಾರ. ರಡಿ ಜನದ ಆಟಿಟ್ಯೂಡ್ ಎಡ್ಡೆ ಉಂಡು. ನಲ್ಲೊಂಜಿ ಎಂಚೆ ಪತ್ತರು ನಿಗ್ಲಿನ ವಿಚಾರದ ಬಗ್ಗೆ ಯಾನೊಂತೆ ಜನಕ್ಲಿಗೆ ಪರಿಚಯ ಕೊರ್ಪೆ. ವೀಕ್ಷಕರೇ, ಈ ಕಡೆ ಡಿಪ್ಪುನಾರು ಪಲ್ಟಿ ಪ್ರಕಾಶರು, ಈ ಕಡೆ ಡಿಪ್ಪುನಾರು ವೈಬ್ರೇಟ್ ವಸಂತಿರು. ಒಂಜಿ ಕಾಲಟ್ ಮುಗುಲು ರಡ್ಡು ಜನಲ ಒಂಜೇ ಬಜೆಟ್ ಜೊತೆ ನಗಲೆ ಒಂಜೆ ಬಜೆಟ್ ಆತ ಎಲ್ಲಿ ಮಲ್ಪೊಡ್ಚಿ ಮಾರೆ ಒಂಚೂರು ಸ್ಟ್ಯಾಂಡರ್ಡ್ ಮನ್ಪ್ಲೆ ಸ್ಟ್ಯಾಂಡರ್ಡ್ ದಿಲ್ಲ ಎಂಕ್ಲಿಗೆ ಬೆಡ್ ಬೆಡ್ ಒಂಜೇ ಬೆಡ್ ಜೆತ್ತು ಜಿತ್ತಿನ ಜನಗಳ ರಡ್ಡು ಜನ. ಸೊ ಒಂಜೇ ಚಡ್ಡಿದುಲೈ ಕಾರೇ ಚಡ್ಡಿ ಬೇತೆ ಮಾರ್ರೆ ಚಡ್ಡಿ ಒಡೆ ಒಂಜಿ ಹಾಪುಂಡು ಬೇತೆನ ಪಾತೆನ ಸರಿಟ ಗೊತ್ತಿರಲ್ಲ ಮಾರ್ರೆ ಚಡ್ಡಿ ಜೋಸ್ತಿಲತೆ ಚಡ್ಡಿ ಜೋಸ್ತಿಲ ಅಂತನ್ನ ಚಡ್ಡಿ ಬೇತೆ ಒಂಜೇ ಚಡ್ಡಿ ಓಡಿಗೆ ರಡ್ಡು ಜನ ಕಾರು ಓಕೆ ಸಾರಿ ಚಡ್ಡಿ ಆತ ಮಲ್ಲೆ ಬೋಡು ಚಡ್ಡಿ ಒಂಜೆ ಕಾರ್ ಬಾಡು ನಿಗಲ್ ಚಡ್ಡಿ ಜೋಸ್ತಿಲ ಬಂದು ಒಂಜಿ ಬಿಲ್ಡಪ್ ಗೊರ್ರಪೆ ಸರಿ ಬೇತೆ ಬೇತೆ ಚಡ್ಡಿಲ್ ಮೂಲ ಪಾಡೊಂದಿತ್ತಲ್ಲ ಚಡ್ಡಿ ದೋಸ್ತಿಲ ಅದು ಒಂಜಿ ಕಾಲ ಇತ್ತಿನಗಲು ಒಂಜೇ ಇಲ್ಲಲ್ ಜೊತೆ ಇತ್ತಿನಗಲು ಒಂಜೇ ಬಟಲ್ಡ್ ನಾಲ್ಕೈ ಅದು ರಡ್ಡು ಕೈ ಬಾಡು ಹೆಚ್ಚಿನ ನಾಯ ಅನ್ನ ಬೇತೆ ಬೇತೆ ಕೈ ಒಂಜೆ ಬಟ್ಟಲ್ರನ್ನು ಬೇತೆ ಬೇತೆ ಕೈ ಆತ್ ಆತ್ಮೀಯಡ್ ಇತ್ತಿನ ಅಂಚಿನಗಲು ಎರಡು ಜನ ಫ್ರೆಂಡ್ಸ್ ಇನಿ ಒಂಜಿ ಕಾಯಿನ್ ರಡ್ಡು ಮಾನದ ಲೆಕ್ಕ ಬೇತೆ ಬೇತೆ ಕಡೆಗೆ ತಿರುಗೊಂದಾರ ನಿಗ್ಲು. ಸೊ ಎಂಕ್ ಬಾರಿ ಬೇಜಾರದ ಸಂಗತಿ ಅದ ಪಂಡ ಇನ್ನಿಗ್ಲು ನನ ಒಂಜಾವಡಿ ಕಾರ್ಯಕ್ರಮದ ಮೂಲಕ ಅಂತ ದಾದಿರ್ ಮದ್ಮ್ಯಾನ್ ಪಿರವಿದಾದನ್ನ ನಾನ ಒಂಜೆ ರಾಜನ ಬುಡ್ಪು ಜನ ಇರು ತೂಂದಿಜ್ಜ ರೇಕಡ್ದೋಕ ಆ ಜನ ಪಾತೆರ ಬುಡ್ಪು ಜನ ಆ ಜನ ಎಡ್ಡೆ ಅನ್ಪೇರಲ್ಲ ಇನ್ನ ಈ ಜನ ಆನಿಡ್ ದುಕ್ಕಂದೂ ಇದು ಬಾಕಿ ದಕ್ಲಿಗೆ ಪೂರಂಡತಿ ಏನ ಅವಕಾಶ ಕೊರ್ಪೆ ಐಟು ಕೊರ್ಪೆ ಒಂದೆಟ್ಟು ಕೊರ್ಪೆ ಪಂದು ಜನಕ್ಲಿಗೆ ಮಂಗೆ ಮನ್ಪುಣ ಅಂತಂದ್ರೆ ಬೇತೆ ದಾಲಜ್ ತುಕ ಐಕೋಸ್ಕರ ನಿಗ್ಲ ಜನ ಪಾತ್ರ ಪಾಗ ದಾದ ಸಮಸ್ಯೆ ಅಂತ ಬಂದು ತೂಕ ನಿಗ್ಲ ಜನ ಎಡ್ಡೆ ಕಲಾವಿದರು ನಾನು ವಾಪಸ್ ವೇದಿಕೆಗೆ ಬರೋಡು ನಿಗ್ಲ ಜನ ಇಂಚು ಜಗಳ ಮಾತೊಂದು ಅಲ್ಲಲ್ಲೇ ಕೊಲ್ಲುಂಡ ನಿಗ್ಲು ಓಡಿಗ್ಲ ಮಿತ ಬೈರ ಅಬ್ಜಿ ಅವು ಸತ್ಯ ಚೂರು ಯಾರಿಗ್ಲ ಬುಡ್ಪದ ಪಲ್ಲೆ ಎರಡ್ಲ ಪನ್ಪೇನೆ. ಸೊ ಮುಗ್ಲಿನ ಜೀವನ ದಾದ ಕತೆ ಇಂದ ಕುಸಲ್ದ ಚಾವಡಿ ಕಾರ್ಯಕ್ರಮ ಇಡತು ಒಂದು ಬರ್ಕ ವೀಕ್ಷಕರೇ. ಸೊ ಪಲ್ಟಿ ಪ್ರಕಾಶರೇ ಪಲ್ಲೆ ಈರ್ನ ಒಂಜಿ ಪುದಾರದ ಪ್ರಕಾಶ್ ಬಂದು ಇಲ್ಲಲ್ ದೀದಿಪ್ಪೇರು ಅಂಡ ಏತ್ ಸರ್ತಿ ಪಲ್ಟಿ ಆಯ್ರಿ ಐಕೋಸ್ಕರ ಇರಿಗೆ ಪುದಾರ್ ಬತ್ತಂಡ ಇತ್ತೆ ರೀಸೆಂಟ್ ಆದ್ಲ ಪಲ್ಟಿ ಆಯ್ರಿಗೆ ಒಂದ್ ಸರ್ತಿ ಅಂದ್ ಒಂದು ಗುರುತು ಮೂಲೆ ಉಂಡು ತುಲಿ ಪಲ್ಟಿ ಆರ ಕಾರಣ ಉಂಡು ಆಯನೊಟ್ಟಿಗೆ ನಾಟಕ ಬಂದಿತ್ತೀನಿ ಆಯ್ ಏತ್ ಸರ್ತಿ ಮಗರ್ದು ಬಾರ್ದಿ ಕೇಳಿ ಆಯ್ ಮಗರ್ದು ಬಾರ್ದಿನಿ ಬೂರ್ದಿನಿ ಆನ್ ಎಂಕ ಪಲ್ಟಿ ಪ್ರಕಾಶನ್ ಇಡೀ ಊರುಡು ಪಲ್ಟಿ ಪ್ರಕಾಶ ಬೂರಿಗೆ ಬೂರಿಗೆ ಬೋಡ ಏನ ಇಕ್ಕತೆ ಆಯನ ಗುಡ್ದಿನಿ ಇತ್ತೆ ಮೂಲ ಸಮಾಧಾನ ಲೈವ್ ಅತ್ತಿತ್ತನ ಗ್ಯಾರಂಟಿ ಕರ್ತದಾತು ಬಾರೇನ ಚೆಕ್ ಅಂಚನೆ ಈರ್ನ ಪದಾರ್ಥ ತುಂಬು ವೈಬ್ರೇಟ್ ದೇ ಇರ್ ತುಂಬುದಾದನ ಮಿನಿ ಪಾಡೊಂದು ಮಿನಿ ಇತ್ತದು ವೈಬ್ರೇಟ್ ಬುಣ್ಣ ಕೂಡಲೇ ವೈಬ್ರೇಟ್ ಒರೆನ್ನ ಕೈನ ಪತ್ಲೆನ್ನ ಪತ್ಯಾರ ಓ ಈಡರ ಕೈ ಪತ್ತಲೆ ದಲ ವೈಬ್ರೇಟ್ ಆವೊಂದುಂಡ ಇಜ್ಜಿ ವೈಬ್ರೇಟ್ ಆವೊಂದುಂಡು ಉಂಡ ಬಕ್ಕ ಅವ ಅಂತೇನೆ ಅವು ಈ ಕ್ಯಾಮರಾ ತೂನಾಗ ಕೊಂಚ ಸ್ಟೇಜಿಗೆ ಸುರೂಕು ಬರ್ತನಾಗ ಭಯಂಕರ ವೈಬ್ರೇಟ್ ದಾದಪಣ್ಣ ನಾನಿ ಒಂದು ವೇದಿಕೆ ಬರ್ತಿದ್ರೆ ಕೈ ಪೇಪರ್ ಕೊಡ್ತಿದ್ದಾರೆ ಒಂದು ವೈಬ್ರೇಟ್ ಆಪಣ ಪುರುಸೋದ್ರೆ ಪೇಪರ್ ಬರಿದು ಬರ್ತಿದ್ದೇನೆ ಅದ ವೈಬ್ರೇಟ್ ಗೊತ್ತನ ಗಂಗಾಸರ ಪರ್ಜಿನ್ ವೈಬ್ರೇಟ್ ಆಪ ಅಂದ ಆಪಣ ಅವು ಇಂದರಿಗೆ ಒಂದಿತ್ತು ನಾನು ಅವೇ ಅದು ಪೋಡ ಆಯ್ತು ಪನ್ಪಿನ ಪಕ್ಕಡೆ ಇಡೀ ಊರುಡು ಗೊತ್ತಾಪ ಜನ ಬುದ್ಧಿ ಐಕೆ ಎರಡು ತೂನಾಗ ವೈಬ್ರೇಟ್ ಆಪಣ ಒಂಜಿ ಮಾತ್ರ ಕುಜಲ್ ಮಾತ್ರ ವೈಬ್ರೇಟ್ ಆವೊಂದು ಕುಜಲ್ದ ವಿಷಯ ಬರ್ರೆಚ್ಚಿ ಕುಜಲ್ ಮತ್ತೆ ಬಿಡುದು ಇರ ನಾಟಕ ರಂಗ ಜನ ಇರೊಂಜಿ ದಾದನ ಡ್ರೀಮ್ ಕಂಪ್ಲೀಟ್ ಮಾಡ್ತ ಬುಕ್ಕನೆ ಡಿಸೈಡ್ ಮಾಡ್ತಾರ ಕುಜಲ್ಗೆ ಒಂಜಿ ಅಭಿಮಾನಿ ಸಂಘ ಅಂತ ಉಂಟು ಅಖಿಲ ಭಾರತ ಕುಜಲ್ ಸಂಘ ಅಂದಪ್ಪ ఒక ಕೆಲವು ನಂಜಿಗರ್ ನಕ್ಲ ಕಾರವೇರು ತರ ಇಟ್ಟು ದಾನೆ ಮಾರ್ರೆ ನಮ್ಮನೆ ಕೂಜಾಲು ಯಾಪೋ ದೆಪ್ಪೆರಜ್ಜ ಅಂಚೋ ಇಂಚ ಅಂದು ಅಪ್ಪ ಅಣ್ಣಗನೆ ನೋಡು ಅಕ್ಲ ತರ ಇಟ್ಟು ದಿಂಜ ಎಲ್ಲ ದಾಲೆಜಿ ನಿಜಪ್ಪ
ಅಂಚ ಪೂರ ಇತ್ತೆ ನಿಗ್ಲ ರಡ್ ಜನ ಸರಿಯಾ ಓಡು ಬನ್ಪುಣಂಚಿನ ಎನ್ನ ಮಲ್ಲ ಉದ್ದೇಶ ಆಳ್ನ ನಿಗ್ಲ ರಡ್ ಜನ ದಾಯ ಕೋಪ ಯಾರು ಬನ್ಪುಣಂಚಿನ ಮೂಲ ಉದ್ದೇಶ ತೆರಿಯೋಣಕ ಕೋಪ ಇನ ಮೂಲ ಉದ್ದೇಶ ದಾಲಜ್ಜಿ ಸಿಂಪಲ್ ಒಂದು ಇರು ಎಕ್ಕಡದಕ್ಕೆ ಅಬ್ಸರ್ವ್ ಅಂತ ಇಪ್ಪಾರು ಒಂಜಿ ವ್ಯಕ್ತಿ నుంಡತೆ ಸಾಧನೆ ಅನ್ಪಡ ಚೂರು ఆయన పుష్పమన్ పెరిదేన జనగోడు ఇందు పుష్పమన్ ఎంచ గోతుండే యాను అంచ మల్పుదొర్పే ಒಂಜಿ ಚಾನ್ಸ್ ಕೊರ್ಪೆ ಅಂಚ ದಾದೊತ್ತುಂಡೆ ಇರ್ ಪಂಡ ನಂಬಾಯರು ಎನ್ನ ಅಮ್ಮೇರು ಉಂಡತಿ ಸ್ವಂತ ನಮ್ಮೇರು ಸ್ವಂತ ಸತ್ಯ ಈಗ ಬೇಜಾರ್ ಒಂದ್ ನಿಮಿಷ ಇರಗ ಈ ವೈಬ್ರೇಟ್ ವಸಂತರಿಗ ಜನ ಪಲ್ಟಿ ಪ್ರಕಾಶ್ ಕಾಲರ್ ಅಡಿಲೇರೆ ಆಗ್ಲೇ ಪಾತ್ರದ ಕಂಡು ಹಲೋ ನಮಸ್ತೆ ಏರ್ ಪಾತ್ರನಲ್ಲರ ಜ್ಯೋತಿ ಕುಲಾಲ್ ಪಾತ್ರನಲ್ಲರತೆ ಓಕೆ ನಮ್ಮೊಟ್ಟಿಗೆ ನೀವು ಸ್ಟುಡಿಯೋ ರಡ್ಡಿ ಜನ ಪಲ್ಟಿ ಪ್ರಕಾಶ್ ಇರಲ್ಲ ವೈಬ್ರೇಟ್ ವಸಂತ ಇರಲ್ಲ ಉಳ್ಳೇರೆ ಪಾತಿರ್ಲೆ ಜೊತೆಗ ಈರಿಜ್ಜಾರತ ಇಜ್ಜಿಂದ ಈರ್ನೊಟ್ಟಿಗೆಲ್ಲ ಬೆಟ್ಟು ಮಲ್ದ ಜೋ ವೈಬ್ರೇಟ್ ಬಗ್ಗೆ ಪಾತ್ರ ರೆಜ್ಜಿ ಜೋ ಅಯ್ಯೋ ಅವು ನಾಟಕ ಫುಲ್ ಆಕ್ಲಾಕ್ಲ ಜನ ಕಣ್ಣನ ಬಿಡದೆ ಎಂಕಿಂಜಿ ಕೊಂಚ ಎಂಕ ಸಪ್ರೇಟ್ ಬೇತೆ ಕೊರ್ಪು ಓಕೆ ಓಕೆ ಜೊತೆಕ ಕಾಲ್ ಮಾಡ್ತ ಮಸ್ತ್ ಖುಷಿ ಆನ್ ಜೊತೆಕ ಕಾರ್ಯಕ್ರಮ ತಗೊಂಡಿಪ್ಲೆ ಸಪೋರ್ಟ್ ಮಾಡ್ದಂದಿಪ್ಲೆ ಥ್ಯಾಂಕ್ ಯು ಸೊ ಅಂಚ ಅಪ್ಪಗೆ ಎಕಡೆ ಅಮ್ಮೇರ್ ನಲ್ಲಿ ಪುಂತ ಐತೇನೆ ಬುಲ್ತೋಯ್ತೆ ಕುಟ ಬುಲ್ತೇವೆ ಒಂಜಿ ಬ್ಯಾಕ್ ಗ್ರೌಂಡ್ ಎಡ್ಡಿ ಮ್ಯೂಸಿಕ್ ಕೊರ್ಲೆ ಫೀಲಿಂಗ್ ಇಪ್ಪಾಡು ಅಂಚ ಅಮ್ಮೇರ್ ಬಾರಿ ಬಂಗ ಬರ್ತದೆ ಆರ್ಕೊಂಡ ಇಡೀ ಊರಿಗೆ ಗಮ್ಮತ್ ಅನ್ಕೊಡು ಎನ್ನಲೆ ಸತ್ಯ ಅವು ಮನ್ಕೊಡು ಸತ್ಯ ಈ ಜನ ಇಂಚನೆ ಮನ್ಪುಣು ಮಾರ್ರೆ ಫೀಲಿಂಗ್ ಡೈಲಾಗ್ ಬಂಡ್ರೆ ಉಡುಪು ಜಂಡಾಗ ಅಮ್ಮೇರು ಬಾರಿ ಬಂಗ ಬರ್ತದೆ ಮಗೆ ನಾನಲ್ಲ ಒಂಚೂರು ಎಡ್ಡೆ ಔಟ್ ಬಂದು ಅಮ್ಮೇರು ಬಂಗ ಮತ್ತನೆ ಇಟ ತಂದು ಬರ್ತೀನಿ ಅವ ಆಮೇದ ಉಂಗಿಲಾರ್ ಪುನತಿ ಅವು ಪಾಡ್ಡೆ ಎಡ್ಡೆ ಅಂತಾರೆ ಅಂಚ ನಮ್ಮೇರು ಇಂಕ್ಲೊಂದು ಪಾಡ್ಪದೋರಿಯರು ಬಲ್ಲಿದ ಐನು ಮಾರ್ರೆ ಐನ್ ನಮ್ಗೆ ಕುಟ್ಟೆ ಅವ್ರಿಗೆ ಎಂಗೆ ಚಾನ್ಸ್ ಕೊರ್ಪೆ ಬಂದು ಈ ಆಮೇಲೆ ಉಂಗುರ ಪಾಡ್ನೆ ಕಾಸ ಈಜಿಗೆ ಉಂಗುರ ಮಾರನೆಗೆ ಬಂದ್ರೆ ಕಾಸ ಅಂದಪ್ಪ ಯಾನ ಅವೆಲ್ಲ ಸಮೇತ ಮಾರ್ದಿನ್ ಬೇಕು ಕಾಸು ಕೊರ್ಲಿ ಎಂಕೊಂದು ಚಾನ್ಸ್ ಕೊರ್ಲೆ ಬಂದು ವಿಷಂಡಿ ಏನ್ ದಾಯ ಕಾಸಿಗೆ ತೊಂದೆ ಗೊತ್ತನ ಎಂಕ್ಲು ರಡ್ ಜನ ಒಂಜಿ ಪಾರ್ಟ್ನರ್ ಬಂದದ್ದು ಒಂಜಿ ದಾದನ ಬಿಸ್ನೆಸ್ ಮಾಡ್ಕೊಡಂದು ಒಂಜಿ ಅಂಗಡಿ ಮಲ್ತೀನಿ ಪಂಡ ಒಂಜಿ ಮಲ್ಲ ಒಂದು ಮಾಲತ್ತು ಗೂಡಂಗಡಿ ಪಾರ್ಟ್ನರ್ ಪಂಡ ಎಂಕ್ಲು ಸುರು ರಂಗ ಕಲಾವಿದರ ಎಂಕ್ಲಿ ದಾಲ ಬಿಸ್ನೆಸ್ ಇಜ್ಜಿ ನಂಗೆ ರಂಗ ಬುಡ್ನ ಬೇತೆ ದಾಲ ಮನ್ಪುಲಕ್ ಇಜ್ಜಿ ಅಂಚ ಒಂಜಿ ಗೂಡಂಗಡಿ ಮಲ್ಪುಕಂದ ಎಂಕ್ಲಿ ಬಿದ್ದಾಡ್ನಿ ಸತ್ಯ ಮನ್ಪೆ ಆಡ ಕಾಸಿಗೆ ತೊಂದಿನ ಅಂದು ದೆತೊಂದು ಆಡ ಪಂಡೆ ಒಂಚೂರು ಈ ಕೋವಿಡ್ ದ ಬಗ್ಗೆ ಇತ್ತೆ ಲಾಸ್ಟ್ ಟೈಮ್ ಕೋವಿಡ್ ದ ಬಗ್ಗೆ ದಾದನ ಬರೆಯಲ್ಲ ಬಂದು ಅಂಚ ಯಾನು ಪಂಡೆ ಒಂಜಿ ದಾದನ ಬರೆದು ಗೊರು ದಾದ ಬರೆತೀನಿ ಕೇಳಿ ಯಾರು ಸರಿತೆ ಬರೆತ್ತೇನ ಪಂಡ ಒಂದು ಆರ್ಕೆ ಕೋವಿಡ್ ದ ಬಗ್ಗೆ ಪಂಡ ಅಂಗಡಿ ಓಪನ್ ಆಡತ ಬರೆದು ಪಾಡ ಪಂಡ ಕರೆಕ್ಟ್ ದಾದ ಬರೆದು ಮುಲ್ಪ ಕೇಳಿ ಆಕ್ಚುಲಿ ರೈಟರ್ ಇರೋ ಇಲ್ಲಿಡಿ ರೈಟರ್ ಅತ್ತು ರೈಟ್ ಹೋಗಿ ಬಂತು ಕೋವಿಡ್ ದ ಬಗ್ಗೆ ನಾವು ಪಂಡ್ರೆ ಪೋಂಡ ಸುಮಾರು ಉಂಟು ಅಂಚೇನು ಬರೆಯರೆ ಪೋಂಡ ಒಂಜಿ ಪುಸ್ತಕನೇ ಬರೆಯೋಲಿ ಸಿಂಪಲ್ ಅದೊಂಜಿ ಬರೆದು ಗುರಿಯೇನು ಮಾಸ್ಕ್ ಹಾಕದವರಿಗೆ ಸಾಮಾನು ಇಲ್ಲ ಅಂತ ಬಂಡೇನು ಎನ್ನ ತಪ್ಪುಂಡ ಆತೆ ಬನ್ನೆನ್ನ ಮನದನಿಯನ್ನ ಅಂಗಡಿ ಬಂದತ್ತು ಮೇನ ಕರ್ಮರ್ದತ್ತು ಮಾಸ್ಕ್ ಹಾಕದವರಿಗೆ ಸಾಮಾನಿಲ್ಲ ಬಂಡ ಅರ್ಥ ಉಂಡ ಐಕ್ ಅರ್ಥ ವಾಕ್ಲ ಅಪರ್ಥ ಉಂಟು ಅಂದಾಜ ಪಡೋಣ ಐಕ್ ಯಾನು ಮಲ್ತಿನದಲ್ಲ ತಪ್ಪುಂಡ ಏನಡ ಕಾಸಿಜ್ಜಿ ಬಂದ ಬುಕ್ಕ ಒಲ್ಪರ್ದು ಕಾಸು ಕೊರ್ಪು ಕಾಸಿಜ್ಜಿ ಬಂಡಾರ ಮಾಸ್ಕ್ ಹಾಕದವರಿಗೆ ಸಾಮಾನಿಲ್ಲ ಮಾಸ್ಕ್ ಹಾಕದವರಿಗೆ ಸಾಮಾನಿಲ್ಲ ಬೋರ್ಡೇ ಪಾಡಿ ಅನ್ನ ಪಾರ್ದು ಬಿಡಿಯಾರ ಬುಕ್ ಎಂಚಿನ ಅಂತ ಅಪ್ಪ ಇರಗ್ಲೇನ್ ತೂನೆ ಅಂದ ಜಾಯಿಜಿ ಎಂಕಂದ ಜಾಯಂಜಿ ಎಡ್ಡೆ ಬರೆಪಿನ ಆಯ್ತಾ ಅಂಚ ಆನ ಗುರು ಸಾಯಿ ದೀಕ್ಷಿತ್ ಸಾಹಿತಿ ಅಂಚ ಆನೊಟ್ಟಿಗೆ ಇತ್ತಿನ ಆಯ್ತಾ ನಮ್ಮ ಮನಿ ಇತ್ತಿಜ ಅತ್ತು ನಮ್ಮ ಒಂಜಿ ಸಿಂಪಲ್ ಅದು ಬರೆದು ಕೊರ್ರೆ ಪೋಯಿನೆನ್ನ ಬೇತೆದಾಲ ಉದ್ದೇಶ ಇಡತ್ತು ಅಕ್ಲಂಚನೆ ನಂಜಿಗಾರು ಜನ್ನ ಯಾನು ಅವೇ ಹಲೋ ಹಲೋ ಸರ್ ನಮಸ್ತೆ ಪಲ್ಲ ಸರ್ ಪುದರ್ ಅಶೋಕ್ ಬಣ್ಣೂರು ಓಕೆ ಸರ್ ಪಾತಿರ್ಲಿ ಕುಸಾಲ್ದ ಚಾವಡಿ ಕಾರ್ಯಕ್ರಮ ಪಲ್ಟೆ ಪ್ರಕಾಶ್ ಬಕ್ಕನ ಮಟ್ಟಿಗೆ ವೈಬ್ರೇಟ್ ವಸಂತ ಇರಲಿಲ್ಲ ಪಾತಿರ್ಲಿ ಸರ್ ನಮಸ್ಕಾರ ಅಶೋಕಣ್ಣ ಇಜೀಜಿ ಅವು ಹೊರಾರ ಮಾತ್ರ ಇರು ಅಂತೆ ಅಂತೆ ರ್ಯಾಶ್ ಇರು ಮುಟ್ಟಡಲ್ಲ ಅಶೋಕಣ್ಣ ದಾಲ ತಾಳ್ಮೆಡುಪ್ಪುಲೆ ತಾಳ್ಮೆಡುಪ್ಪುಲೆ ಅಂದು
Thank you, Shagana. ಮಸ್ತ್ ಧನ್ಯವಾದಗಳು ಇರಗೆ. ಓಕೆ ಸರ್, ಥ್ಯಾಂಕ್ ಯು ಸೋ ಮಚ್ ಇರಗೆ ಕಾಲ್ ಮಾಡಿದ್ರೆ. ಸೊ ಅಂಚ ನಿಗಲ ನಾವು ಅವನ ಅಂಗಡಿದ ವಿಚಾರ ಅವಕ್ಕೆ ಅಂತ ಪೋಂಡು ಬಟ್ ಎಂಕಿಂತ ವಿಚಾರ ಕಾರ್ಯಕ್ರಮ ಅಂತಿನ ಆತೆಗೆ ಕುಸಾಲ ಚಾವಡಿದ ಮುಖಾಂತರ ನಿಗಲ ಕುಸಾಲ ಮಾಂದ ರೆಡ್ ಕಲಾವಿದರು ಒಟ್ಟಾವಡು ಒಂದು. ಸೊ ಅದಕ್ಕೋಸ್ಕರ ಇಂಬೆರಡ ಮೂಲವೈನ ರೀಸನ್ ದಾದ ಈರೆಗೆ ಕೋಪ ಬರ್ರ ಆರಡು ಬುಕ್ಕೇನು ಈರಿಗೆ ಅದ ಕೋಪ ಬರ್ರ ವಿಷಯದ ಆಲೆಜ್ ಅಂಗಡಿ ಮಲ್ತದ ಸೋತು ಸುನ್ನ ಕಾಸು ಕೊರ್ರ ಆಯ್ತು ಅಂಚ ಆಜಂದಾದ ಮಲ್ತಂಡು ನೆಟ್ ಆನ್ಲೈನ್ ಒಂಜಿ ಪುಣೆಯೋಡು ಬಂದು ಆಯ್ತು ಸ್ಕೀಮ್ ಬೇರೆ ಶುರು ಮಾಡಿ ಸ್ಕೀಮ್ ಎರಡ ಬತ್ತು ಬಂಡೆ ಒಂದು ಪ್ರಕಾಶ ಸ್ಕೀಮು ಸೇರೋ ನಾನು ಎಂಕಿ ಇಂಟ್ರೆಸ್ಟ್ ಇಜ್ಜನ ಇಟ್ಟು ಆಂಡ್ಲೊಂಜಿ ಬೇಗೇನು ದುಡ್ಡು ಕೊರ್ರ ಅವಡತ ನೆಟ್ಟಾನ್ಲ ಸಂದಾಗ ಬಂಡದು ಆ ಮರೆ ಒಂಜಿ ಸ್ಕೀಮು ಶುರು ಮಾಡ್ಬೇಕು ದಾದ ವಿಷಯ ಪನ್ನ ಮೇ ಬಂಡೆ ಸ್ಕೀಮ್ ದಾಲೆಜ್ಜಿ ಒಂಜಿ ಕುಕ್ಕರ್ದ ಸ್ಕೀಮ್ ಕುಕ್ಕರ್ ಅಂಚ ಯಾನ್ ಗೆತ್ತೊಂಡೆ ಯಾನ್ ಗೆತ್ತೊಂಡೆ ಎಂಕೆ ಫಸ್ಟ್ ಪ್ರೈಸ್ ಮಗರ್ ಎಂಕೆ ಮಗರ್ ಕಂಗ್ರಾಟ್ಸ್ ಅಂಡ ಇನ್ನು ಎಂಚ ಯೂಸ್ ಮಾಡ್ಕೊಂಡು ಹೆಂಗ್ ಗೊತ್ತಿಜಿ ಅಂಚ ಆಡನೆ ಕೇಂಡೆ ಅಪ್ಪಕ ಚೂರು ಕೈತಿದಿತ್ತಲ್ಲ ಅಲ್ಲಿ ಚೂರು ಸರಿ ಇತ್ತ ಆಡ ಕೇಂಡೆ ಇಂದು ಎಂಚ ಯೂಸ್ ಮಾಡ್ಕೊಂಡು ಎಂಚ ಅಂತ ಐಕ್ ದಾದಾಲ್ ಒಂಜಿ ಪೊಸತ್ ತಿನ್ಪುನ ಐಟೆ ಬೈಪ ತಿನ್ನೋಲಿ ಮಾರೆ ಅಂಡ ಮೈನ್ ಅದು ನೆನ್ಪುದಿವನು ಮೂಜಿ ವಿಸಿಲ್ ಆವಡು ಕುಕ್ಕರ್ ಮೂಜಿ ವಿಸಿಲ್ ಅವಡಿಗೆ ಬೇಯೋಡ ಅಂಚ ಯಾಂದಾದ ಮಲ್ತೆ ಸುರು ಕಥ ಒಂಜಿ ಕೋರಿ ಬೈಪ ಕಂಡು ಹೊಸ ಕುಸಿಟ್ಟು ಕುಕ್ಕರ್ ಪೊಸತ್ತಾತ ಅಂಚ ಪೀಸ್ ಪೂರ ಅಂತ ಐಕ್ ಮಸಾಲೆ ಬರಬಾರ್ದು ಕುಕ್ಕರ್ಡ್ ಬೇಯರ್ ದಿಯರ್ ದೀದ್ ಸುಮಾರು ಹೊರ್ತು ಕಾತೆನ್ನ ಕೇನುಜಿ ವಿಸಿಲ್ ಕೇನುಜಿ ಇಜ್ಜಿ ಕೇನುಜಿ ಅಮ್ಮ ಬೀಡಿ ಅಟೋ ಇತ್ತೇರಿ ಅಲ್ಪಡ್ದೊಂಜಿ ಮೆಲ್ಲ ವಿಸಿಲ್ ದುಂಬೆ ಬಂದಿತ್ತೇನೆ ಅಮ್ಮ ಮೂಜಿ ವಿಸಿಲ್ ಅವಡಮ್ಮ ಪಣ್ಣ ರಪ್ಪ ಪಂಡ್ರಲೆ ಬೇರೆ ಒಂಜಿ ವಿಸಿಲ್ ಮಾಡಿ ಅಮ್ಮ ಸೈಡ್ ಹಿಡಿತಿನ ಮೆಗಿ ಆಯ್ ಅಲ್ಪ ಅದನ್ನ ಚಿಲ್ಲರ್ ಬೇಲ ಅಂತ ಇತ್ತು ಅಮ್ಮನ ವಿಸಿಲ್ಗೆ ಆಯ್ ಒಂಜಿ ವಿಸಿಲ್ ಮಾಡಿ ರಡ್ಡ ಅಮ್ಮೇರ ಒಂಜಿ ಎತ್ತಿ ಇತ್ತಿರು ಮಾರೆ ಬೇಲರ್ದ ಬಚ್ಚಿದಿತ್ತನತ ಗೋಡೆ ಕಾರ್ ಕೊಡ್ದು ಕುಡೊಂಜಿ ವಿಸಿಲ್ ಅಡಿರು ಅಮ್ಮ ಮೆಗಿ ಅಮ್ಮೇರ್ ಅಂಚ ವಿಸಿಲ್ ಪೂರ ಮೂಜಿ ಆಂಡತ ಮುಚ್ಚಲ್ ದೆತ್ತು ತೂಪೆನ್ನ ಕೋರಿ ವಿತ್ತು ತೆಲ್ತೊಂದುಂಡು ಮೂಜಿ ವಿಸಿಲ್ ವಿಸಿಲ್ ಪಾಡ್ನ ಬಂಡೆ ಇರು ವಿಸಿಲ್ ಪಾಡ್ರ ಬನ್ನಿ ನಾನು ಬುಕ್ ಎಂಚಿನ ಅವತ್ತನ್ನ ಸುರೂಕ ಮಂಗಡ ಕೇಳಿ ದಿಕ್ಕೆಲಿಗೆ ಸೂ ಕೊಡ್ತಾನ ಅಂತ ಅಂದ್ ದಿಕ್ಕೆಲಿಗೆ ಸೂ ಕೊಡ್ಪುಂದ ಕುಕ್ಕರ್ದ ನೆಸಲ ಪೂಜೆ ಮಣ್ಣದ ಮಾರೆ ಐಕೆ ಐದುಕ್ಕ ಎಂಕ್ಲಾಗ್ಲ ಮಾರಂಗ ಬಗ್ಗೆ ಆಯ್ ಓಲಾಲ ಸಾದಿಡ್ ತಿಕ್ಕೊಡು ಹಾಗೆ ಉಂಟು ಈ ಸರ್ತಿ ಕುಕ್ಕರ್ ಒಂಜಿ ನಾಟಕದ ರಂಗಕ್ಕೆ ಪಾಡ್ನಕ್ಕೆ ಚಕ್ಕರ್ ಪಾಡ್ಬಾರ್ದು ಚಕ್ಕರ್ ಪಾಡ್ಬನ್ ಐದೊಕ್ಕ ಲಾಸ್ಟಿಗೆ ಬೆಚ್ಚಡುಂಡು ವಿಷಯ ಕಾಲ್ ರೆಡಿ ಮಸ್ತ್ ಜನ ಫ್ಯಾನ್ಸ್ ವೀಕ್ಷಕರೇ ನಿಗಲ್ಲ ಇನಿ ಕಾಲ್ ಮಲ್ಪಡ ಬಂಡ ಸ್ಕ್ರೀನ್ ಮಿತ್ತ ನಂಬರ್ ಬಂದು ಆ ನಂಬರ್ ತುಲೆ ಕಾಲ್ ಮಲ್ಪಲೆ ರಡ್ಡು ಜನ ಕಲಾವಿದರ ಪಾತಿರಲಿ. ಹಲೋ ಸರ್, ನಮಸ್ತೆ ಸರ್, ಏರ್ ಪಾತಿರೊಂದಲ್ಲಾರ ಕೇನೊಂದುಂಡು ಇರ್ನ ವಾಯ್ಸ್ ಪನ್ಲೆ ಏರ್ ಪಾತಿರೊಂದಲ್ಲಾರ ಏರ್ ಸರ್ ಓ ಚಂದು ಸುಳ್ಯ ಓಕೆ ನಮ್ಮ ಎರಡು ಜನ ಪಲ್ಟಿ ಪ್ರಕಾಶ್ ಹೇಳ್ಬೇಕ ವೈಬ್ರೇಟ್ ಹೊಸದ್ರ ಪಾತಿರ್ಲಿ ಚಂದು ಬಾಯ್ ನಮಸ್ತೆ ನಮಸ್ಕಾರ ಥ್ಯಾಂಕ್ ಯು ಬಾರಿ ಕಾಸ್ಟ್ಲಿ ಸ್ಟುಡಿಯೋ ಫೋಟೋಗ್ರಾಫರ್ ಕಾಸ್ಟ್ಲಿ ದಾನೆ ಬಾರ್ದು ಓಕೆ ಓಕೆ ಥ್ಯಾಂಕ್ ಯು ಓಕೆ ಪಲ್ಲೆ ಎರಡು ಜನ ಕಲಾವಿದರ ಬಗ್ಗೆ ಪಲ್ಲೆ ಇನಿ ಪಾತಿರ್ಲಿ ಓಕೆ ಕಾಲ್ ಕಟ್ಟಾಂಡೆ ಸೊ ಕಾಲ್ ಮಾಡ್ತದ ವಿಶ್ ಮಾಡ್ತೇರು ಸೊ ಕಾಲ್ ತಿಕ್ಕೊಂತನಗ್ಲಿ ಮಾತ್ರ ಒಂಜಿ ಲಕ್ಕೆ ಕಾಲರ್ ಹಾಕ್ತಾರೆ ಅದು ಗೊತ್ತಿಲ್ಲ ನಮೈತೆ ಕುಸಿಟುಲ್ಲ ಒಂದು ಅವು ಕಾಲ್ ಬತ್ತನಕ್ಲೆ ಮಾತ್ರ ಕುಸಿಟುಲ್ಲ ಅಂದ್ ಬಗೆ ಉಂಟು ಬಗೆ ಐನೊಂಜಿ ನೆನಪಂದ್ರೆ ಗಡಿ ಆರನೇ ವಿಚಾರ ಪಂಡೇರು ಕುಕ್ಕರ್ದ ಮ್ಯಾಟರ್ ಪಂಡೇರು ಈರು ಆರಡೆ ಕೋಪ ಮಲ್ಪೆ ರೀಸನ್ ಅವೇನ ಬೇತನೆ ರೀಸನ್ ಉಂಟು ಎಂಕ್ಲ ಒಂಜಿ ಸ್ಟೇಜಿಗೆ ಬರ್ತೋಡು ಸ್ಟೇಜ್ ಒಂಜಿ ಆಕ್ಟ್ ಮಲ್ಪಡೋದು ಎಂಕ್ಲ ಆಸೆ ಉಂಡು ಸರಿ ಇತ್ತ ಯಾಲಾರ್ಲ ಒಟ್ಟಿಗೆ ಆಕ್ಟ್ ಮಲ್ತೋಯ್ತನಕ್ಲ ಸರಿ ಒತ್ತೋನು ಆರು ಚೂರು ಅರದ್ದೇಸೆ ಸರಿ ಇತ್ತು ಅದ ಗೊತ್ತು ಅಂದಪ್ಪ ಒಂಜಿ ಚೂರು ಮಿತ್ತು ಬೈರು ಚೂರು ಮಿತ್ತು ಬಂದಾಗ ಈ ಶಾರ್ಟ್ ಮೂವಿ ಅಂಚಪುರ ಒಂಜಿ ಲಿಲ್ಲಿ ಅದನ್ನ ಮಲ್ತೊಂದು ಬೈರು ಅಂದೆ ಅಂಚಪೋದು ಅಪ್ಪ ಯಾಲ ಒಂಜಿ ಕೇಂದ್ರ ಎಂಕ್ಲ ಒಂಜಿ ಸ್ಕ್ರೀನ್ ಬರ್ರೆ ಒಂಜಿ ಆಸೆ ಉಂಟನ್ನ ಒಂಜಿ ಚಾನ್ಸ್ ಕೊರ್ಲೆ ಎಂದು ಬುಡ್ಲೆ ಎಕಡೆ ಬಂಡಿಲ್ಲ ಕೊಂಚ ಉಂಗಿಲ ಪೋಂಡೆ ಬೊಲ್ಲಿದಾಂಡಲ್ಲ ಅವೇ ಬೆಚ್ಚಾಪಣೆ ಅವಿ ತೋಲ್ಪೆತ್ತೇನೆ
ಈ ರೀತಿ ಪುತ್ತೂರದೆ ವಿಷಯ ಮುಲ್ಪೈತೆ ಅದ ಅವೇ ಅಂಚ ಉಂಗುರದಲ್ಲಿ ಉಂಗಿರದಲ್ಲಿ ಪೆತ್ತೆ ಕರಿ ವರ್ಷ ದುಯೆ ಟೈಮ್ ಉಡು ಬೇರೆ ಪಂಡಿರೆ ಒಂಜಿ ವಿಡಿಯೋ ಅಂತದ ಹೆಂಗ್ ಕಡಪ್ಪಲ್ಲ ಒಂಜಿ ಆಡಿಷನ್ ಆವೊಂದುಂಡು ಯಾ ಒಂದು ವಿಡಿಯೋ ಅಂತ ಕಡಪ್ಪಲ್ಲ ಅಂದ್ ಯಾನು ಬಾರಿ ಭಂಗ ಮತ್ತದು ಮಾರ್ರೆ ಬಾರಿ ಭಂಗ ಆತದ ಒಂಜಿ ವಿಡಿಯೋ ಅಂತ ಕಡಪ್ಪೆ ಈ ಜನ ಒಂಜಿನ ರಡ್ಡಿನ ಮೂಜಿನ ದಾನಿ ರಿಪ್ಲೈ ಬತ್ತಂಡು ವಾಟ್ಸಾಪ್ ಬಿಡು ಬತ್ತಂಡು ಇಂದು ಅವು ಇನ್ನ ಒಂದುಬ್ರು ಎಡ್ಡೆ ಆತಂಡು ಈ ದಾದೋತನ ಈ ಕೂಜಲ್ಲ ಈ ಗಡ್ಡಲ್ಲ ಫುಲ್ ಬುಡ್ಲ ಅಂಡೇರು ಆಡೆ ಅಪ್ಪಗ ಬುಡ್ನ ಕೂಜಲ್ ಇಂದೆ ಐಡ್ದಕ್ಕ ಮೂಜಿ ಸರ್ತಿಯನ್ನ ಕಕ್ಕೆ ಹೊತ್ತು ಕೆಕ್ತಿ ಹಿಡಿದು ಹೋತಂಡು ಅಂಚೆ ಲೀಸು ಕೊರೊಡಂಗಿಲ್ಲ ಸತ್ಯದ ಲೀಸು ಕೊರೊಡಂಗಿಲ್ಲ ಎಂಕ್ ಈಡೆ ಊಟ ಚಾನ್ಸ್ ಕೊಡ್ತಿಜಿ ಕಕ್ಕೆ ತೆತ್ತಿದಿ ಪೂಜಿ ಕಕ್ಕೆ ಕಕ್ಕವ ಅನ್ಕೊಂಡ್ ಕಕ್ಕಿಗೆ ತಿರುಪುಜಿ ತೆತ್ತೆ ಅವು ತೂತೇರ ಎರಾಲ ತೂತೇರ ಕಕ್ಕೆ ತೂವಂದೆ ಕೆತ್ತಿದ ಪೂಜಿ ಅದು ಕಕ್ಕೆದ ಪೂಜಿ ಕಕ್ಕೆ ತೂಪಿನ ಬೇರೆ ಅವು ಬೊಲ್ದುದ ತೆತ್ತಿ ಆತು ಒವ್ವಂದು ಅಂದ ಯಾತಿ ಅನ್ನ ಒವ್ವ ಅಂಡಲ್ಲ ಅನ್ನ ದೀತನತ್ತ ತರಟ್ ದೀತಂಡು ಈರಿಗಿತ್ತ ಕೋಪ ಇಪ್ಪುನಿ ಇಬರ ನಾಟಕಕ್ಕೆ ಚಾನ್ಸ್ ಕೊಡ್ದಿರ್ಬಾನ್ ವಿಷಯ ಗತ್ತು ಈರನ ತರಟ್ ಕಕ್ಕೆಗಳ ಕನ್ಫ್ಯೂಸ್ ಆಗ್ತದೆ ಮಾರ್ರೆ ನರಮಾನ್ಯ ವಿಪರ್ಯಾಸ ಅಂಚಿನ ಸಮಸ್ಯೆ ಅವಾಗ ಊರುಡು ತರದಿರ್ತು ನಡಪಿಲಕ್ಕೆ ಇಜ್ಜಿ ಪೂರಕ್ಕೆನ್ನು ದಾದ ಮಾರ್ರೆ ಇಂದು ಅಡ್ಡರ ಪೂರ ಪಾತೊಂದು ಪೋಂದುಲ್ಲ ಎಂಚೆಂಚಿನ ಪಾತೇರಲ್ಲ ಮಾರ್ರೆ ಎಂಚ ತಟ್ಟಿ ಬಾಡೊಂದ ಇಂದೇ ಅಪ್ಪ ಶಾಮಿಯನ್ನ ಬಿಚ್ಚಾರೆ ಎಂಚೆಂಚಿನ ಪಾತೇರ ಎನ್ನೊಂದು ಏಕೆ ಬಿಟ್ಟಕ್ಕೆ ಏನೊಂದು ಏನು ನಡ್ತಂದು ಹೋಗಿಜ್ಜ ಅಂದು ಚೂಚೂರು ಅಡ್ಡ ಅವನುಂಟು ಅತ್ ಅಪ್ಪಗೆ ಏನು ಮಾಡ್ಕೊಂಡು ನೆತ್ತ ಶಾಪ ಜನಕ್ಕೆ ತಟ್ಟೆನ ಬಿಡುವ ಅಲ್ಲಿ ಮುರಾನಿ ಆನೆ ತಾಲುಂಡು ಇಂಚ ಮಲ್ತನ ತಾಲೋಡೇವು ದೇವರುಳ್ಳೇರಣ್ಣ ದೇವರುಳ್ಳೇರು ಪಿರಾವಡೆಯಲ್ಲೇರು ಬಾಕ ಪಿರೌಡು ಸತ್ಯ ನಂಕ ದಾದೋತುಂಡೆ ಪಾತೆರ್ನ ಬೆಚ್ಚ ಪುಂಡಿ ಬೇಜಾರುಂಡು ಆತ ಬೇಜಾರುಂಡು ಮನಸ್ಸು ಈತನಡು ಒರಲ ಇದು ಆಕ್ಟ್ ಮಾಡ್ಬಿಟ್ರೆ ಮಲ್ತಿನಿ ಜರ ಸ್ಟೇಜ್ ಮಲ್ಪೆರೆ ಮಲ್ತದೆ ನಾ ಚೂರು ಚೂರು ಬರೀಟ್ ಇಂಚ ಕೋಲು ಬತ್ತೊಂಡ್ರೆ ಇಂಚ ಮೈಕ ಬತ್ತೊಂಡ್ರೆ ಇಂಚ ಎಲ್ಲಿ ಕೊರ್ತೇರಿ ಕೊರ್ತಿಜೇರನತ್ತು ಕುರ್ನೇಕಲ ಕಾಸು ಎತ್ತಂದೆ ಇಂಬಿರೊಂದು ಆಕ್ಟ್ ಮಲ್ತಿರಿಗೆ ಪುನೀತ್ ರಾಜ್ಕುಮಾರ್ನೊಟ್ಟಿಗೆ ಆರೊಂದು ಮಲ್ಲ ಒಂಜಿ ಪುನೀತ್ ರಾಜ್ಕುಮಾರ್ ಉಳ್ಳೇರತ ಕನ್ನಡದ ಪುನೀತ್ ರಾಜ್ಕುಮಾರ್ ಆರ್ನೊಟ್ಟಿಗೆ ಆಕ್ಟ್ ಮಲ್ತಿರಿಗೆ ಓಪಂಡ ಆ ಫುಲ್ ಆಡಿಯನ್ಸ್ ಇಪ್ಪಿರ್ತಲೆ ಐಟ್ ಒಂಜಿ ಜನ ತೋಜಿ ನಿಂಬೆರಿಗೆ ಆಕ್ಟ್ ಮಲ್ತಿರೋದು ಸೊ ಒಂಜಿ ಕಾಲರ್ ಉಳ್ಳೇರು ತೆಲ್ತಂದು ಇಪ್ಪಗೆ ಇಂಚನೆ ಹಲೋ ಹಲೋ ಸರ್ ಮೇಡಮ್ ನಮಸ್ತೆ ಏರ್ ಪದರದಲ್ಲ ನಮಸ್ತೆ ಓಕೆ ಏರ್ನ ಪದರ ಶಿವಾನಿ ಅಲ್ಪ ರೆಡ್ಡು ಜನ ಪಗಿಟ್ಟುಕೊಳ್ಳುವ ಶಿವಾನಿ ಓಕೆ ಫೈನ್ ಉಡುಪಿಡ್ದು ಕಾಲ್ ಮಾಡ್ತಾರೆ ಅತ್ತೆ ಥ್ಯಾಂಕ್ ಯು ಸೋ ಮಚ್ ಇವರಿಗೆ ಮಸ್ತ್ ದೂರ ಕಾಲ್ ಮಾಡಿದ್ರೆ 2 ಜನ ಕಲಾವಿದರು ಪಾತಿರಲ್ಲ ಮೇಡಮ್ ಹಲೋ ನಮಸ್ಕಾರ ನಮಸ್ತೆ ಎಂಚ ಎಂಚ ಬಲ್ಲೆ ವಸಂತನ್ನ ಗೊತ್ತಾನ ಯಾನೀರು ಗೊತ್ತಾನು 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 ಶಿವಾನಿ ಅವು ಶಿವಾನಿ ಎತ್ತ ಬಗ ಅತ್ತೆ ಏರ್ನ ಅಶ್ಮಿ ಸಾರಿ ಸಾರಿ ಅಶ್ಮಿ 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 ಮೇಡಮ್ ಇವತ್ತು ಕಾಲ್ ಮಾಡ್ತಾರೆ ಹಾಗೆ 2 ಜನಕ್ಕೆ ಕಲಾವಿದರಿಗೆ ಒಂದು ಆಲ್ ದಿ ಬೆಸ್ಟ್ ಬನ್ಲೆ ಕಾಲ್ ಕಟ್ಟಾಪಣ್ಣ ಹಿಡಿದು ನೆಟ್ವರ್ಕ್ ಸಮಸ್ಯೆ ಎಲ್ಲ ಉಂಟು ಹೋಗಿ ನಂಗೆ ಹಲೋ ಹಲೋ ಪಲ್ಲೆ ಪಲ್ಲೆ ಪಾತೇರು ನಮಸ್ತೆ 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 ಬಕ್ಕ 2 ಜನ ರಂಜಿ ಸರ್ ಅಂಡ್ ಅನಿಲ್ ಅಲ್ಲ ಮಸ್ತ್ ವೆರಿ ಟ್ಯಾಲೆಂಟೆಡ್ 2 ಜನ ನಾಟಕ ಎಲ್ಲ ಅಂತುಂಡೆ ಬಕ್ಕ ನಿಕ್ಲನ ಶೋಲ ಮಸ್ತ್ ಎಡ್ಡೆಡ್ ಬರುತ್ತುಂಡು ಧನ್ಯವಾದಗಳು ಇಂಚನೆ ಸಪೋರ್ಟ್ ಕೊರ್ಲೆ ಓಕೆ ಥ್ಯಾಂಕ್ ಯು ಅಶ್ಮಿ ಥ್ಯಾಂಕ್ ಯು ಅಕ್ಕದಾದ ಪಂಡ ಕೊರೋನಾ ಬೇಕಲೆ ಲಡೈ ಮಾಡ್ತದಲ್ಲ ಇರತ್ತ ಆ ಫೀಲಿಂಗ್ ಇಟ್ ನಮ್ಮ ವೈಫ್ ವಸಂತನ್ನೇ ಪದ ಪನಿಯರ ಸುರು ಬಲ್ತದೆ ರಂಚ ಒಂಜಾರಡ ಪದ ಬಂತಲೆಗೆ ಅವೇ ಖಂಡಿತ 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 ಮೇಡಮ್ ಪದ ಬಂಪದ ಐಕೆ ನಡುಟು ಗುಲ್ಲದಿನಿ ಸಾಮಾಜಿಕ ಅಂತರ ಇಜ್ಜಿನ ಪೆಟ್ಟು ಅಂತ ಕೊರೋನಾದಾಗಂಡ ಥ್ಯಾಂಕ್ ಯು ಸೋ ಮಚ್ ಮೇಡಮ್ ಉಡುಪಿಡ್ದು ತಿಂಬೇರು ಸಂಟೆ 2 ಕಾಲ್ ಮಾಡಿದ್ರೆ ಸೊ ಓಕೆ ಖಂಡಿತ ಓಕೆ ಅಂಚ ಅಂಚಿನ ಪೂರ ಅನ್ಯಾಯ ಮಂತನ ಜನ ಬುಕ್ಕೈತ ಕುಜಲ್ಲ ತಾಲು ಪಲ್ಟಿಲಾವು ನಮಗೆ ಬರೋದಿತ್ತೆ ಇಮೇಲೆ ಒಂಜಿ ಸರ್ತಿ ಏನಾರ ಬಂದ್ಪಿನಿ ಯಾನ ಪುನೀತ್ ರಾಜ್ಕುಮಾರ್ನ ಫಿಲ್ಮ್ ಆಕ್ಟ್ ಮಾಡ್ತೆ ಅಂತ ಹೆಂಗ್ ಮಸ್ತ್ ಖುಷಿ ಅಂಡಿ ಹೆಂಗ್ ಮಸ್ತ್ ಖುಷಿ ಅಂಡಿ ಯಾನ್ ದಾದ ಮಾಡ್ತೆ ಪನ್ನ ಕೂಡ್ಲೆ ಬೋದಿ ಮೇಡಮ್ ಸೆಲ್ಫಿ ದತ್ತೊಂಡೆ ಕೂಡ್ಲೆ ಅಂಡ್ ಇದು ಆಕ್ಟ್ ಮಾಡ್ತೀನಿ ಅಂಚಿನ ಅಪ್ಪಂಡಿರಿ ಯಾನ್ ಈ ಫಿಲ್ಮ್ ಆಕ್ಟ್ ಮಾಡ್ತೀನಿ ಸೊ ಇಡೀ ಈ ಫಿಲ್ಮ್ ತೂಯೆ ಈ ಜನ ಓಲ್ಲ ತೋಜಿ ಬುಕ್ ಈ ಜನ ವಾಪಸ್ ಕುಲ್ಪದ ಬತ್ತ ತೋಜ್ ಬೇ ಅಪ್ಪಂಡಿ ರಾಜನ ಫುಲ್ ಡ್ಯಾನ್ಸ್ ಮಲ್ಪಳೆಗ ಆಡಿಯನ್ಸ್ ಇಪ್ಪಿರ್ತಾರೆ ಅಲ್ಲಿ ತೋಜಿ ಇಮೇಲೆ ಪದಾರ್ಥ ಎದುರು ಎಂಜ ಹೋದ್ರೆ
ಪವರ್ ಸ್ಟಾರ್ ಪುನೀತ್ ರಾಜ್ಕುಮಾರ್ ಅವ್ರ ಜೊತೆ ನಟಿಸಿದ ನಟ మరి ఎదిరికరా అంది ಪುಣ್ಯ KGF ಆಕ್ಟ್ ಅಂತ ಬಂದ್ರೆ ಇಜ್ಜತ ಐಟ್ ಬಂತನ ಪಾಸ್ ಆತು ಐಟ್ ಬಂತನ ಪಾಸ್ ಆತು ದಾಂಡ ದೂಳು ನೆಮುರ್ಕುದಿ ಪುನೇತ ತೂ ಏರ್ಲೈನ್ಸ್ ಅನ್ನದು ಕುಜಲ್ ಬಿಡ್ನಾರ KGF ಬರ್ತದೆ ಹಾ ದೈವಲ್ಲಿ ಪೂರ ಕುಜಲ್ ತಕ್ಲೆ ಐಕ ಆತು ವ್ಯಾಲಿಂಡಿ ಕುಸಲ ಮೇಂಟೆನೆನ್ಸ್ ಪಡೋತಿಲ್ಲ ಇಂದಿರನ ವಾ ಕಾರಣಗಿರು ಒಂಜಿ ಆ ನಾಟಕದ ಅವಕಾಶನೇ ಕೊರಬಲ್ಲಿ ಅಂತ ತಿಂಗ್ ಮಲ್ ದಯಪಂಡ ಒಂಜಿ ಇರೊಂದು ಡೈರೆಕ್ಷನ್ ಆದಿತ್ತಲ್ಲ ಇರ ಒಂಜಿ ಕಲಾವಿದರಟ ಒಂಜಿ ಕಲೆನ್ ತೂಪರ್ ಅವದಾಲೆ ಇರಿಗೆ ತೋಜುಜ ಇದು ಪಲ್ಲೆ ಡೈರೆಕ್ಟರ್ ಆದ ಪಲ್ಲೆ ದಾಲ್ ತೊಂದರೆ ಅಜ್ಜಿ ಎಂಕ್ಲು ದಾದ ಎಂಕ್ಲು ಇಂದು ಪೂರ ಓವುಲ ಬೋರ್ಚಿ ಬಂದಿರ ಅಡ್ಡಿ ಜನ ಎಡ್ಡೆಡುಪ್ಪುನಗ ರಾಜಕೀಯಗತ ಪೋಯಿನಿ ರಾಜಕೀಯ ಬೋದು ಯಾನ್ ಮೈನ್ ಈ ಜನ ಅಸಿಸ್ಟೆಂಟ್ ಎನ್ನ ಇದು ರಾಜಕೀಯ ಟ್ರೈ ಮಾಡ್ತಾರೆ ನೀವು ಬೊಕ್ಕ ಟ್ರೈ ಪೂರಾ ಆತಂಡೆ ಇಂದೊಂಜಿ ಬಾರಿ ಎಡ್ಡೆ ವಿಚಾರ ಐಡ್ ದುಕ್ಕ ಜಂಟ ಬಾರಿ ಬೆಚ್ಚಂಕ್ ದುಂಬು ಬಾರಿ ಎಡ್ಡೆ ಪಾತ್ರ ಇತ್ತ ಅವ ಪಂಡದ ಒಂಜಿ ಉಂಗಿಲ ಪಂಡದ ಉಂಗಿಲ ಅವು ಸಂತೆದ ಅತು ಪೂಡ ಅವು ಬೊಲ್ಲಿದ ಅವು ಬಲ್ಲಿದ ಒರಿಜಿನಲ್ ಅದೇ ಈರು ಮೋಸ ಮಾಡ್ತಿರ ಜನಕ್ಕಳು ನಂಬೇರ ಅಂಡ ಎನ್ನ ಅಮ್ಮೀರ್ ಮೋಸ ಅಂತಿರಂಡ ಏರ್ಲ ನಂಬೇರ ಅವೇ ಅವು ಎನ್ನ ಅಮ್ಮೀರ್ ಯಾನು ಪೋಯಿತ್ರು ಎನ್ನ ಅಮ್ಮೀರ್ನ ಬಗ್ಗೆ ಇಂಕ ಹೆಮ್ಮೆ ಉಂಡಿ ಸರಿ ಆಂಡು ಮಾರ ಏರೇರ್ ರಾಜಕೀಯ ಎಂಕ್ಲು ಎಂಟ್ರಿ ಆಯನ ಯಾನ್ ಬಾರಿ ಮಲ್ಲ ಪುಗರ್ತೆಡ್ ಒಂಜಿ ಪಂಚಾಯತ್ ಓಟು ಉಂತ್ಯೆ ಪಂಚಾಯತ್ ಓಟು ಎಂಚಿನ ವಿಜೃಂಭಣೆಯ ಗೆಲುವು ಗೊತ್ತುಡ ಎಂಕ್ ಈರೆಗ ಆಪೋಸಿಟ್ ಎಂಕ್ ಗೆಲುವು ಎಂಕಿ ಏತ್ ಓಟು ನೂದು ಓಟು ಒಂಜೇ ಒಂಜಿ ಓಟು ಪೆಟ್ಟುದುಲಿ ಇಲ್ಲಡೆ ಬುಡೇದಿ ಓಲಾನ್ಲ ಓಟು ಪಾಡ್ಜಲ್ ಬದ್ಕಾಪುಲಿ ಕಷ್ಟಕಾಲಡೆ ಬುಡೇದಿ ಬುಕ್ಕೊಂಜಿ ಅನ್ಪೆ ಬುಡೇದಿ ಪಾಡನ್ನೇಟ್ ಸಮಾತು ಎನ್ನಲ ಎಂಕೆ ಅನು ಓಟು ಪಡ್ಡ ಅಂಚ ಪಾಸ್ ಅನ್ನ ಬುಡ್ರ ಪುನ ಅಸಿಸ್ಟೆಂಟ್ ಅತ್ತ ಬೆ ಲಾಸ್ಟ್ ಗೆ ಇಂಕ ಫುಲ್ ಪಂಚಾಯತ್ ಐಕ ಅಲ್ಪ ನೀರಿಜ್ಜಿ ಮುಲ್ಪ ನೀರಿಜ್ಜಿ ಪೈಪ್ ಲೈನ್ ಐಕ ಯಾನೆ ಗೋಪಿನಿ ಅಂಚ ಒಂಜಿ ದಿನ ಮೇಡ ಬಂಡೆ ಪೈಪ್ ಲೈನ್ ನೀರು ಬುಡ್ರೆ ಅಂತ ಆತ ಹಿಂಗ್ ಗೊತ್ತುಂಡು ಸತ್ಯ ಹಿಂಗೆ ಅನ್ನ ಹಿಂಗ್ ಗೊತ್ತುಂಡು ಯಾನ್ 6 ಕಾಲ್ ರಿಸೀವ್ ಪಡೆದು ಜಾಸ್ತಿ ಅಸಿಸ್ಟೆಂಟ್ ಆದ PA ಆದ ಯಾನ್ ಕಾಲ್ ರಿಸೀವ್ ಅಂತದೆ ಎಂಕು ಗೊತ್ತುಂಡು ರಾಜಕೀಯ ಏನ್ ಏತು ಭಂಗ ಬರ್ತದೆ ಹೆಂಗ್ ಗೊತ್ತುಂಡಿ ಸಮಸ್ಯೆ ಆರಡ ಬಂದ ಜಾಸ್ತಿ ಎರಡ ಬಂತೇರಿ ಸಮಸ್ಯೆ ಬಂದೆ ಇಂಚ ಕೇಳಿ ಎಂಕ್ಲಿ ಇಂಚ ಪೂರ ಆಂಡ ಇಂಚ ಪೂರ ಅದು ಯಾನ್ ಪಂಡೆ ಆಡ ದಮ್ಮ ಲಕ್ಕ ಪಾಡ್ದು ಬಂಡೆ ಎಂದ ಮಾರ ಎಂಕ್ ಪುರ್ಸೋತು ಅನ್ಕೊಂಡಿ ಒಂಜಿ ಇತ್ತ ಸಾಮಾಜಿಕ ಜಾಲತಾಣ ಮಾತೇರೆಗ್ಲ ಒಂಜಿ ಬೋಡೈನ ನಮ್ಮ ಎಡ್ಡೆ ವಿಚಾರಲು ಅರ್ಧ ಹಾಲು ವಿಚಾರಲು ಬರ್ಪುಂಡು ಅಂಚ ಬೇಡ ಒಂಜಿ ಪಂಡೆ ಈರ್ನ ಬಗ್ಗೆ ಒಂಜಿ ಎಂದ್ ಕಂಪ್ಲೇಂಟ್ ಇತ್ತಂಡೆ ಈರ್ನ ಬಗ್ಗೆ ಈರ್ನ ಪೇಜ್ ಕ್ರಿಯೇಟ್ ಮಾಡ್ತದೆ ಎಂಚ ರಂಜು ಅಭಿಮಾನಿಗಳ ಬಳಗ ಅಂದ್ ಅವು ಈ ಕರಾವಳಿ ಸುಮಾರು ಜನ ಉಳ್ಳಿ ಅಕ್ಲಾಕ್ಲೆಗೆ ಇವ್ರು ನೀರು ಕೊಟ್ಟಿದ್ದಾರೆ ನಿಂಬೇರೆ ಬಗ್ಗೆ ಇಂಬೇರೆ ಮಾಡ್ನಿ ಕಂಟಿನ್ಯೂ ಮಲ್ಪಲೆ ಒಂದು ಕಾಲರ್ ರೆಡಿ ಹಲೋ ನಮಸ್ತೆ ಮೇಡಮ್ ಏರ್ ಪಾತ್ರ ಅವ ಎಕ್ಕಡ ಅರಿತ್ತೆ ಬತ್ತೀರ್ ಶಿವಾನಿ ಉಡುಪಿಡ್ದ ಹಲೋ ಶಿವಾನಿ ಉಡುಪಿಡ್ದ ಮಾತಾಡ್ದಲ್ಲ ಓಕೆ ಕಾಲ್ ಕನೆಕ್ಟ್ ಆವೊಂದಿಜ್ಜಿ ಮೇಡಮ್ ದಾದ ಮಲ್ಪಲೆ ಪಂಡ ಪ್ರೋಗ್ರಾಮ್ ತಗೊಂದಿಪ್ಲೆ ಕಾಲ್ ಮಲ್ಪನಾಗ ಇರು ಯೂಟ್ಯೂಬ್ ತಗೊಂದಿಪ್ಲೆ ಫೇಸ್ಬುಕ್ ಜನ ಇಲ್ಲ ಟಿವಿ ಚಾನಲ್ ತಗೊಂದಿಪ್ಲೆ ಪ್ಲೀಸ್ ವಾಲ್ಯೂಮ್ ಮ್ಯೂಟ್ ಮಲ್ತ ಪಾತಿರ್ಲೆ ಜನ ಖಂಡಿತವಾದ್ಲಕ್ಕೇನುಜಿ ಕಾಲ್ ಕಟ್ ಆಪನ್ ಪ್ಲೀಸ್ ಮಾತ ಕಾಲ್ ಮಲ್ಪನಂಚಿನ ಆಡಿಯನ್ಸ್ ಇದರ ಬಗ್ಗೆ ಗಮನ ಕೊಡ್ಲೆ ಆ ಕೂಡ ಕಾಲರ್ ರೆಡಿ ಇಲ್ಲ ಹಲೋ ಸರ್ ನಮಸ್ತೆ ಏನ್ ಮಾತಾಡ್ತಿಲ್ಲ ಪಾತಿರ್ಲ ಸರ್ ಏನ್ ಪಾತಿರಲ್ಲ ನಮಸ್ಕಾರ ಗುಂಗೂರು ಕುಜಲ್ದಾರ್ನ ಬಾರಿ ಮಲ್ಲ ಅಭಿಮಾನಿ ಓ ಗುಂಗೂರು ಕುಜಲ್ದಾರ್ನ ಬಾರಿ ಮಲ್ಲ ಅಭಿಮಾನಿ ಓಕೆ ವೈವಾಟ್ ವಸಂತ ಯಾರು ಹತ್ತೀನಿ ವೈಬ್ರೇಟ್ ವಸಂತ ಹೇಳ್ತೀರಿ ಎಂಚ ಸರ್ ಬಲ್ಲೆ ಅಣ್ಣ ಇರ್ ಗಡಿ ಬಿಡಿ ಉಂಟು ಸಮಾಧಾನ ಪನ್ನಿ ವಿಚಾರ ಅರ್ಥ ಥ್ಯಾಂಕ್ ಯು ಕಾಲ್ ಮಾಡ್ತೀನಿ ಈ ಆರಿಗೆ ಕಾಸು ಕೊರೋಣ ಎಂಕ್ ಮಾತ್ರ ಗೂಗಲ್ ಪೇ ಗೂಗಲ್ ಪೇ ಗುಂಗೂರು ಗೂಗಲ್ ಪೇ ಮಲ್ಪುಣಿ ಇರ್ ಗಡಿ ಬಿಡಿ ನಿಗಳ ಪಾತ್ರ ಪೆಟ್ ಮಾತ್ರ ಮಾಲ್ತ ನೋಡ್ಚಿ ಇಜ್ಜಪ್ಪ ಕೂಡ ಬರ್ಕ ಕುಸಲ್ದ ಚಾವಡಿ ಕಾರ್ಯಕ್ರಮ ಒಂಜಿ ಶಾರ್ಟ್ ಬ್ರೇಕ್ ದೊಂದು ಕೂಡ ಬರ್ಪೆ ನಿಮ್ಮ ಕನಸು ನನಸಾಗಿಸಲು ಬಂದಿದೆ ಜಿಪಿಆರ್ ಗ್ರೂಪ್ ಸರ್ಕಾರದ ಮಾನ್ಯತೆ ಪಡೆದ ಕ್ಲಾಸ್ 1 ಎಲೆಕ್ಟ್ರಿಕಲ್ ಮತ್ತು ಸಿವಿಲ್ ಇಂಜಿನಿಯರ್ ಹಾಗೂ ಕಾಂಟ್ರಾಕ್ಟರ್ ಸಂಸ್ಥೆ
ಅತಿ ಕ್ಲಿಪ್ತ ಸಮಯದಲ್ಲಿ ಎಲೆಕ್ಟ್ರಿಕಲ್ ಬಿಲ್ಡಿಂಗ್ ಕನ್ಸ್ಟ್ರಕ್ಷನ್ ಕೆಲಸ. ಗುತ್ತಿಗೆದಾರರಾಗಿ ಕೆಲಸ ನಿರ್ವಹಿಸುವ ಏಕೈಕ ವಿಶ್ವಾಸಾರ್ಹ ಸಂಸ್ಥೆ. ಪೊಲೀಸ್ ಸ್ಟೇಷನ್ ರಸ್ತೆ, ಪೀಣ್ಯ, ಬೆಂಗಳೂರು 58. ವಿನೂತನ ಶೈಲಿಯ ಮನಮೋಹಕ ಬಟ್ಟೆಗಳ ಭಂಡಾರ. ನಾರಿ ಮಣಿಯರ ಸೌಂದರ್ಯಕ್ಕೆ ಸರಿಸಾಟಿಯಾದ ಸಾರಿ, ಕುರ್ತಾ, ಲೆಹಂಗಾ. ಪುರುಷರ ಫಿಟ್ನೆಸ್ಗೆ ಬೊಂಬಾಟ್ ಕಲೆಕ್ಷನ್. ಉತ್ತಮ ಗುಣಮಟ್ಟದ ಫ್ರೆಶ್ ಲುಕ್ ನೀಡೋ ಟ್ರೆಂಡಿ ಡ್ರೆಸ್. ನಿಮ್ಮ ಮನೆಯಲ್ಲಿ ಮದುವೆ ಸಮಾರಂಭ ಇದೆಯಾ? ಬಟ್ಟೆ ಪರ್ಚೇಸ್ ಮಾಡುವುದಕ್ಕೆ ಮಳಿಗೆಗಳ ಹುಡುಕಾಟದಲ್ಲಿದ್ದೀರಾ? ಹಾಗಾದ್ರೆ ಹಿಂದೆ ಭೇಟಿ ನೀಡಿ ಶ್ರೀ ದುರ್ಗಾ ಟೆಕ್ಸ್ಟೈಲ್ಸ್, ಹಾಸನ್ ಟವರ್, ಉಪ್ಪಿನಂಗಡಿ. ಸಂಪರ್ಕಿಸಿ 08256295208. ನಮ್ಮ ಇತರ ಶಾಖೆಗಳು ಉಜಿರೆ, ಬೆಳ್ತಂಗಡಿ, ಮಡಂತ್ಯಾರು, ಬಂಟ್ವಾಳ. ಆಚಾರ್ಯ, ಪುತ್ತೂರು, ಹಾಸನ ಹಾಗೂ ಸುಳ್ಯ. ಸ್ವಾಸ್ಥ್ಯ ನೇಚರ್ ಕ್ಯೂರ್ ಯೋಗ ಮತ್ತು ಪ್ರಕೃತಿ ಚಿಕಿತ್ಸಾ ಕೇಂದ್ರ. ಪುತ್ತೂರಿನ ಸುಸಜ್ಜಿತ ನೇಚರ್ ಕ್ಯೂರ್ ಸೆಂಟರ್ ಯೋಗ ಮತ್ತು ಪ್ರಕೃತಿ ಚಿಕಿತ್ಸೆ ಮೂಲಕ ಅನಾರೋಗ್ಯ ನಿವಾರಣೆ. ಗಂಟೆ ನೋವು, ಬೆನ್ನು ನೋವು, ಮಧುಮೇಹ, ಅಧಿಕ ರಕ್ತದೊತ್ತಡಕ್ಕೆ ಹೇಳಿ ಗುಡ್ ಬೈ. ಉಬ್ಬಸ ಹೀಗೆ ಇನ್ನಿತರ ಆರೋಗ್ಯ ಸಂಬಂಧಿ ಕಾಯಿಲೆಗೆ ಶೀಘ್ರ ಪರಿಹಾರ. ಎಂದೇ ಭೇಟಿ ನೀಡಿ ಸ್ವಾಸ್ಥ್ಯ ನೇಚರ್ ಕ್ಯೂರ್, ಹಿರಣ್ಯ ಕಾಂಪ್ಲೆಕ್ಸ್, ಬಳ್ವಾರು, ಮುಖ್ಯ ರಸ್ತೆ, ಪುತ್ತೂರು. ಸಂಪರ್ಕಿಸಿ 8197691577. ವೀಕ್ಷಕರೇ, ಕುಡರಣಿಗೆ ಮಾತ್ರೆಗಳ ನಮಸ್ಕಾರ. ಕುಸಾಲ್ದ ಚಾವಡಿ ಕಾರ್ಯಕ್ರಮ ಟೀಯನ್ನೊಟ್ಟಿಗೆ ಪುನಂಚನ 2 ಜನ ಗೆಸ್ಟ್ ನಗಲು ಪಂಡ ಪಲ್ಟಿ ಪ್ರಕಾಶರ್ ಆರ್ನ ಒಟ್ಟಿಗೆ ವೈಬ್ರೇಟ್ ವಸಂತಿರ್. ಸೊ ಪಲ್ಟಿ ಪ್ರಕಾಶರ್ ದಾದ ಒಂದು ಪರೊಂದಿತ್ತರೀರ್ ಓಟುಡು ಅಂತೆಯೇ ಓಟುಡು ಭಿನ್ನಾಯೇ ಸಮಾಜ ಸೇವೆ ಮಾಡತ್ತೆ ಬುಕ್ಕ ಈರ್ನ ಒಂಜಿ ವಿಚಾರನ ಪ್ರಕಾಶ್ ಅಭಿಮಾನಿಗಳ ಬಲಂಗಂದ ಈರೇ ಕ್ರಿಯೇಟ್ ಮಾಡಿದ ವಿಚಾರ ಹೆಂಗ್ ಗೊತ್ತಾಂಡವ ಲಾಸ್ಟ್ ಗೆ ಐನ ಆತ್ ಸ್ಟ್ಯಾಂಡರ್ಡ್ ಕೆಲ ಒಂಜಿ ಮಾತ್ರ ಸ್ಟ್ಯಾಂಡರ್ಡ್ ಬೇರೆ ಪ್ರಸಾದ ಇದು ಕಟ್ ಮಾಡ್ತಾ ಬ್ರೇಕ್ ಮಾಡ್ಕ ಅಂಡ್ಲ ಈರೆ ಬಗ್ಗೆ ಈರೇ ಮಾಡೋಣಗೆ ಈರೆ ಪೋವಾಡ್ನ ಇವ್ರಿಗೆ ಇವ್ರು ಇಲ್ಲಿಗೆ ಹೋದ್ರು ನಾವು ಮಾಡಿದ್ವಿ ಅಂಚನೆ ಒಂದ್ ನಿಮಿಷ ಈಗ ಗೊತ್ತಿದ ಕೆಲವೊಂದು ಬುಕ್ಕೊಂಜಿ ವಿಷಯ ಉಂಟು. ಈ ಇಂಚಿನ ರಾಜ್ಯಕ್ಕೆ ಅದಕ್ಕಿರತ್ತ ಮುಕ್ಲೆಗ್ ಮಾನವೀಯತೆ ಎಂದು ಪನ್ಪುನ ಓಟೆ ಮುಟ್ಟ ಉಂಡು ಪಂಡ ಇಂಚಿನ ಈ ಕೋವಿಡ್ ಇಂಚಿನ ಈ ಟೈಮ್ ಉಡ್ಲ ಜನಕ್ಕಳು ಬಾರಿ ಬಂಗೋಡುಲೇರು ಇಂಚಿನ ಟೈಮ್ ಉಡು ತನಕ ಆಪುಣದಿತ್ತರ ಮಾತ್ರ ಅವರಿಗೆ ಹೆಲ್ಪ್ ಅನ್ಪೇರು ಐಕೊಂದು ವಿಚಾರ ಉಂಟು ಅದ ಪಂಡ 5 kg ಅರಿಕೋರ್ದು ಇರುವ ಕಡೆ ಫೋಟೋ ಪಾಡ್ನಿಗೆ ಅಂದೆ ಫ್ರಮ್ನೆಯಲ್ಲಿ ಅವೇ ಆಪುಣ ಮಾತ್ರ ಹೆಲ್ಪ್ ಮಾಡ್ಬೋದು ಇಜ್ಜಿನ ಇಲ್ಲ ರಾಜ್ಯ ಬಾಡ್ದು ಗಟ್ಟಿ ಜೆಪ್ಪೋಡು ಅದೇ ಈ ಜನ ಉಂಡತಿ ಖಾಲಿ 5 ಕಿಲೋ ಅರಿತ ಬ್ಯಾಗ್ ನಿಂಚ ಪತ್ತೊಂದು ದುವೇಂದೇನು 43 ಇಲ್ಲಲು 43 ಇಲ್ಲಲು ಒಂದೇ ಒಂಜಿ ಬ್ಯಾಗ್ ಅಲ್ಲಿ ಸತ್ಯವತ್ತ 5 ಕಿಲೋನು 47 ಫೋಟೋ ಮಾತ್ರ ಅಂದಪ್ಪ ಇಂದು ಲಾಸ್ಟ್ ಓಡಿ ಲಾಸ್ಟ್ ಇಲ್ಲದ ಸಮೇತ ಕೊಡ್ತಿದ್ದೀರಿ ಆರಲ್ಲಗೆ ಅದು ಮರ್ಯಾದಿ ಮರ್ಯಾದಿ ಇರಿಗೆಂಚೆ ಮರ್ಯಾದಿ ಈತ್ ಮಾತಂದ್ ಮಲ್ದುಕ ತೂಲೆ ನಿಗ್ಲೆ ಪನ್ಪುನಿಯನ್ ದಾದ ಪಂಡ ಕಷ್ಟ ಕಾಲಡ್ ಮಸ್ತ್ ಜನ ಉಳ್ಳರಿ ಕೋವಿಡ್ ಸಂದರ್ಭ ಸತ್ಯ. ಸೊ ನಿಗ್ಲೆ ಆಪುಂಡೆ ಹೆಲ್ಪ್ ಮಲ್ಪ್ಲೆ ಫೋಟೋಕ್ಕೋಸ್ಕರ ಹೋದು ಒವೇ ಕಾರಣಕ್ಕೆ ಫೋರ್ಸ್ ಕೊರೊಂದು ಅಗ್ಲೆಗೆ ಹೊರ ತೋಯ್ ಪಾಪನ ಬಾಯ್ತಾಡೆ ಮಾಡದು ತೋಪನಿ ತೋಪಾಪನ ಮಲ್ಪೊಡ್ಚಿ ನಿಗ್ಲಿಗೆ ಸಹಾಯ ಮಲ್ಪಡ ಪನ್ಪುಣಂಚಿನ ಗುಣ ಉಂಡು ಪಂಡ ನಿಜವಾದ ಸಹಾಯ ಮಲ್ಪಲೆ ಫೋಟೋಕ್ಕೋಸ್ಕರ ಸಹಾಯ ಮಲ್ಪೊಡ್ಚಿ ನಿಗ್ಲೆನ ಫೋಟೋನ್ ತುಯ್ಯರ ಫೋಟೋ ತೆಪ್ಪೇರ ಮಿತ್ತೂರಿ ದೇವರ ಮನ್ಪುಣ ರಿಪ್ಪೇರ್ ನಿಗ್ಲಿ ಕಷ್ಟ ಕಾಲ ಇಪ್ಪುಣಾಗ ನಿಗ್ಲಿಗೆ 2 ಬತ್ತೆ ಹೆಲ್ಪ್ ಮಲ್ಪೇರ್ ಫೋಟೋಕ್ಕೋಸ್ಕರ ಒವೇ ರೀತಿಯ ಪ್ರಚಾರ ಎಲ್ಲ ಬೊಡ್ಚಿ ಜಿಂದಾಬಾದ್ ಜಿಂದಾಬಾದ್ ಒಂದೇ ಎಂದೇನೆ ಮಲ್ತೀನಿ ಮುಕ್ಲ ಆನೆಡ್ ದುಃಖ ಮಲ್ತೀನಿ ಎಂದೇನೆ ಈ ಜನ ತೊಟ್ಟಿಗೆ 4 ಜನ ಒಟ್ಟಿಗೆ ಒಟ್ಟಿಗೆ ಆಗ್ಲೇ ಒಂದು ಪಾಡ್ರ ಮಾತ್ರ ನಾಳೆ ಡಾಯಲಲ್ಲಿ
ಅದು ನಾಲಡಿ ನನ್ನ ಬಂಜಿದ ಫೋಟೋ ಇಂಬೇರನ ಬಗ್ಗೆ ಈರಡಿಕೊಂಡ್ರೆ ಹೋಯ್ತ ಅವೇನ ತಪ್ಪು ಇರೆಗಿತ್ತ ಅಂದಾಜ ಈರೆಗೆ ಹಾಕೊಡು ಇರೆಗೆ ಇರೆ ಹಾಕೋಣ ಎಂಕ್ಲೆಗೆ ಹಾಕೊಡು ಒಂದ್ ನಿಮಿಷ ಏನ್ ಬಗ್ಗೆ ಹಾಕದೆ ಏನ್ ಪಾಪ ಹಾಕದೆ ಈರು ಬೆಚ್ಚಂದ್ರೆ ಅತಿ ಇರು ಪುದರ ವಿಖ್ಯಾತ್ ಅತ ವಿಖ್ಯಾತ್ ಅಂದು ಬೇತು ಪುದರ ಏತು ಬುದರ ಒಂಜಿ ಅದು ವಿಖ್ಯಾತ್ ಸರಿ ಒತ್ತನು ಏನು ಪುದರದ ಅದಂದು ವಿಖ್ಯಾತ್ ಬೇತದ ಪುದರ್ ವಿಖ್ಯಾತ್ ಮಾರೆ ವಿಖ್ಯಾತ್ ಪ್ರಖ್ಯಾತ್ ವಿಖ್ಯಾತ್ ಯಾನ್ ವಿಖ್ಯಾತ್ ಅಂಚ ಅದು ಇಂಚಿನ ರಾಜಕಾರಣಕ್ಲಿ ಉಂಡತ ಒಂಜಿ ಊರುಡು ಇತ್ತು ರಾಜಕೀಯ ಅನುಭವ ವಾರಡಿಗೆ ದಾತಂಡೆ ಒಂಜಿ ಒಟ್ಟಿಗೆ ಗೆಲ್ತದ ದಾತ ಮಲ್ತೇರಿ ನಿಜವತ್ ಮಲ್ಲೆ ರಾಜಕಾರಣಿಗಳು ಮಸ್ತ್ ಜನ ರಾಜಕಾರಣ ಉಳ್ಳೇರು ಇರಂಚಿನ ಇಂಚಿನ ಪೊಕ್ಕಡ ರಾಜಕಾರಣ ಹೇಳಿದ್ರು ಎಡ್ಡೆ ರಾಜಕಾರಣಿಗೆ ಬ್ಯಾಡ್ ನೇಮ್ ಬರಬಲ್ಲಿ ಪೊಕ್ಕಡೇನಿ ಆತ ಒಂಜಿ ಓಟುಗಳನ್ನ ವಿನ್ ಇದು ಕೆಲವು ಸಾಮಾಜಿಕ ಕಾರ್ಯ ಒಂದು ನೆಕ್ ಸಹಾಯ ಮಲ್ತು ಇತ್ತೆ ಬೆಳಿತ್ತೆ ಒಟ್ಟಿಗೆ ಅಂಚ ಒಂಜಿ ದಿನದ ಅದಂದ್ರೆ ಈ ಫುಲ್ ಬಿಸಿ ಈ ಪಂಚಾಯತ್ ಓಟು ಅಂತ ಬಾರಿ ಬಂಗಪ್ಪ ಅಂದ್ ಅವು ಎಂಕ್ ಗೊತ್ತುಂಡು ಅಂಚ ಏನು ಬಿಸಿ ಮೇಡ ಮಂಡೆ ಮಾರೆ ಬಿಸಿ ಇಲ್ಲ ಒಂಜಿ ಫೇಸ್ಬುಕ್ ಅದನ್ನ ಬರೆದು ಪಾಡು ಬರೆಪು ನೆಟ್ಟು ಸರ್ ಅಪ್ಪ ಕೊಂಚ ಸ್ಟೋರಿ ಬಂಡೆ ಬರೆಪು ನೆಟ್ಟು ಐಟ್ ಪೆಟ್ಟು ದಿನ ಪೈ ನೆಟ್ಲ ಪಂತಾನೆ ಫಸ್ಟ್ ಪೆಟ್ಟು ದಿನ ಪವನ ಕೈಯೋಟ ಒಂದು ನಂಬಿಕೆ ದಿಯ ಒಂಜಿ ಎನ್ನೊಟ್ಟಿಗೆ ಇತ್ತನೆ ಆಯ್ತಾ ಒಂದು ವಿಷಯದ ಬಣ್ಣಾಗ ಅಂದ್ ಗೊತ್ತು ನೋಡು ಅಂಚ ಬೇಡ ಬರಂಡೆ ಬರೀ ರಾಜಕೀಯ ಪುಡಾರಿ ಪಲ್ಟಿ ಪ್ರಕಾಶ್ ಪುಡಾರಿ ರಾಜಕೀಯ ಪುಡಾರಿ ಪಲ್ಟಿ ಪ್ರಕಾಶ ಇವರು ಬಹುದಿನಗಳ ನಂತರ ರಜೆ ಘೋಷಿಸಲಾಗಿದೆ ಲಾಸ್ಟ್ ಗೊಂಜಿ ಪಾರ್ಟಿ ಸತ್ಯ ಅಂಚ ಅಂಚ ಲಾಸ್ಟ್ ಕೇಳಿ ರಜೆ ಘೋಷಿಸಲಾಗಿದೆ ಇವರು ರಜೆ ಘೋಷಿಸಲಾಗ ಲಾಸ್ಟ್ ಕೂಡ ಪಂಡೆ ನಾ ರಪ್ಪ ಎಡಿಟ್ ಮಂತ್ ಪಾಡು ರಜೆ ಊರ ಪಾಡೊಚ್ಚಿ ದಯಪಂಡ ನಮ್ಮೊಂಜಿ ಅನುಕಂಪ ಗಿಟ್ಟಿಸ ಚೂರು ಹುಷಾರಿಲ್ಲದ ಕಾರಣ ಆಸ್ಪತ್ರೆ ಸೇರಿದ್ದಾರೆ ಶೀಘ್ರವೇ ಗುಣಮುಖರಾಗಿ ಬರುತ್ತಾರೆ ಎಂದು ಪಾಡು ಪಾಡ್ತೀನಿ ಹೆಂಚ RIP ಒಂಚೂರು ಸ್ಟ್ಯಾಂಡರ್ಡ್ ಮೇಂಟೈನ್ ಪಡತೆ ಮಂತನ ಜ್ಯೋತಿ ಕುಲಾಲ್ ಮೇರ್ಲ ಸ್ಟ್ಯಾಂಡರ್ಡ್ ಸ್ಟ್ಯಾಂಡರ್ಡ್ VIP ದ ರೇಂಜ್ ಯಾವೆರ್ದು ಮಲ್ಲ ರೇಂಜ್ RIP ವಾರ್ದನಿ VIP ಅತ್ತಿ RIP ಏನು ಗೊತ್ತು ನಿನಗೆ ಜಪ್ಪಲ ಅಂದ ರಿಪ್ಪಿ ಜಪ್ಪಲ ರೆಸ್ಟ್ ಇನ್ ಪೀಸ್ ಪಾರ್ಟಿ ಸೈತಿನಗಳಿಗೆ ಅದನ್ನ ಜಪ್ಪನಾಗ ರೆಸ್ಟ್ ಒಮ್ಮೆ ಸಾಯ್ತು ಗೊತ್ತಿದೆ ರಾಜ್ಯದ ಭವಿಷ್ಯನೇ ಹಾಲು ಅಂಚೆ ಈರ ಪ್ಲೇಸ್ ಬೇತಗಳು ಮರು ಎಲೆಕ್ಷನ್ ಅವಿ ಎಕಡೆ ಕಾಲ್ ಎಕಡೆ ಬಂಡೆ ಜ್ಯೋತಿ ಕುಲಾಲ್ ಆ ಪೊಂಜು ಗಂಧದ ಮಾಲೆ ಮತ್ತೊಂದು ಹತ್ತಿನತ್ತ ಆಕ್ಚುಲಿ ಕಾಂಗ್ರೆಸ್ RIP ಅತ್ತು VIP ಅವು ಭಾಗ್ಯ ಬೋಡಿ ಸೈಪ್ನಾಗ ತುಂಬಲ್ಲ ಗಂಧದ ಯೋಗ್ಯತೆ ಮೊರಣಿಯನು ಸೈತನ ಗೊತ್ತಾತು ಅಂದೆ ಅವ ಈರು ಸುಮಾರು ಸರ್ತಿ ಗೆಲ್ತಿನ ಸಂದರ್ಭ ಈರ ಫೋಟೋ ಫ್ಲೆಕ್ಸ್ ಮದ್ದಿತ್ತನತೆ ಈರೆ ಮಾಲೆ ಪಾಡೊಂದು ಫೋಟೋ ಎತ್ತು ಮಾಡ್ತಿತ್ತಾರಿಗೆ ಅಂದಿ ಅನ್ನಂಜಿ ಬಾರಿ ಖುಷಿ ಈರೆ ಪಾಡ್ನಿಗೆ ಗಂಧದ ಮಾಲೆ ಪಾಡ್ಡಿ ಅತ್ತ ಐಕ್ಲ ಮಾಡ್ದಿರಿ ಐಕ್ಲ ಬಾದ್ರಿ ಮತ್ತೆ ಹುಟ್ಟಿ ಬನ್ನಿ ವಾವ್ ಕಾಂಗ್ರೆಸ್ ಅಂತೀನಿ ಸಾಧಾರಣ ಅರ್ಧ ಸಂಬಳ ಕೊಡ್ತಾರ ಐಕಿ ಹೋಗಕಂಡ ಒಂಜಾರನ ಫೋಟೋ ಎತ್ತು ನೈಕ್ ಒಂಜಿ ಮಾಲೆ ಪಾಡ್ಪೋಲೆಕ್ಕ ಒಂದು ಈ ಮಂತ್ರವಾದಿ ನಾಡಿಗೆ ಮಾತಾಡ್ತಾರೆ ಅವೇನು ಗೊತ್ತಾಂಡು ಮಂತ್ರಾದಿ ಪೋತ್ರತ್ತಿ ರಾಜಕೀಯ ಬುರ್ದು ಮಂತ್ರ ಜ್ಯೋತಿಷ ಮಾಡಿ ಸತ್ಯ ಮಾಡ್ರೆ ಅದೆಲ್ಲ ತೊಂದರೆ ಮರ್ಯಾದೆ ಊರಿಟಿಗೆ ಹೋದ ರಾಜಕೀಯ ಜನ ಅಚ್ಚ ರಾಜಕೀಯ ಬಿಡ್ನೆ ಕೋಪದ ಇರು ಅವು ಬೋಡಿ ಇರು ಮಿಡ್ಲಿಡಿತ್ತಿನ ಬೋಡು ಗಡಿ ಗಡಿ ನೆನ್ಪನ್ಪರಿ ಏನು ತಿಳ್ತಂದಿಲ್ಲ ಅಂಚ ರಾಜಕೀಯ ಅತ್ತೆ ಇಂಕ ಪಾತೆರ ಬುಡ್ ಪರತೆ ಎಂಜಿನ ಪೋಪೆ ಮಾರೆ ಏಪುರ್ ಸೋತ್ರ ಬುಕ್ಕ ನಿ ಬರ್ಪೆ ಆಂಕರ್ ಜಾಸ್ತಿ ಪಾತೆರನೇ ಗೊತ್ತು ನೀನು ಈರೆ ಪಾತಿರು ಜೀಂದು ಏನ್ ಚೂರು ಪಾತಿರ್ಗೊಂದತ್ತೆ ಅವಕಾಶ ತಿಕ್ಕಲ ಒಂಜಿ ಪಾತಿರಡತೆ ಅಂಚ ರಾಜಕೀಯ ನನ್ನ ಬೋರ್ಚಿ ನನ್ನ ಜನಕ್ಕಲ್ದ ದಾಯ ಶಾಪಗೆ ಹೆಣ್ಣು ಅಂಚ ಒಂಜಿ ಜನಕ್ಕಲ ಸೇವೆ ಅನ್ಪೇರ ವಿದಾಡ್ನಿ ಒಂದು ಪಂಡ ಇಂಚ ಪ್ರಶ್ನೆ ಪ್ರದೀದ್ ಎಲ್ಲಿಡೆ ಪಂಡ ಪರಿಹಾರ ಎಂಕ್ಲ ಪರಿಹಾರ ಅಂತ ಎಂಕ್ಲ ಕಾಸು ಪಡ ಉದ್ದೇಶ ಯಾನು ಎಡ್ಡೆ ನಿಷ್ಠ ಅಂತೆ ಆದಿ ಒಂಜಿ ನಿಷ್ಠ ಹಿಡಿದು ಕರ್ತವ್ಯ ಮನ್ಪುಡು ನೆನಪಿದ ಅರ್ದಿತ್ತೀನಿ
ನಿಗ್ಲು ಮಲ್ಪನ ಜ್ಯೋತಿಷ್ಯ ನಿಜವಾದ ಜ್ಯೋತಿಷ್ಯ ಮಾತಾಡ ಮಸ್ತ್ ಕಲ್ತಿಪ್ಪೇರು ಸೊ ಒವೇ ಒಂಜಿ ಉದ್ಯೋಗ ಮಲ್ಪನಾಗ ತಮಾಷೆಗೋಸ್ಕರ ಮಲ್ಪೇರ ಬಲ್ಲಿ ಅಪ್ಪಲ್ಲ ನಿಜ ಇಡ್ಲ ನಿಗ್ಲು ಬೆಳೆ ತತ್ತಿತ್ತು ಪರಪಂಚ ಯೋಚನೆ ಹೆಂಗೊಂಡು ಇಜ್ಜಿ ಯಾನ್ ಆಜಂಟ ಪಂಡೇನು ಆಜನ ಗುರುನ ಜಾಗಿಡು ಉಂತಾಂಡು ಮುಂತಾದ ಇಂಚ ಪೂರ ಸಮಸ್ಯೆ ಪೂರ ಜನ ಅವರ ಬರೋ ಇತ್ತೇರು ಈ ಜನ ಲಾಸ್ಟ್ಗೆ ಮಾರ್ರೆ ಸಾದಿ ಬೇತೆ ಬತ್ತೀನಿ ಎತ್ತಿ ಸಾದಿ ಬಂದ ಬೇತೆ ಆತೀನಿ ಎಂಕ್ಲೆ ಪುತ್ರ ಒಪ್ಪನಕ್ಲೆ ಆಮೇಲೆ ಸವಣೂರ ಅದು ಪುತ್ರ ರೈತೀನಿ ಆ ಸಾದಿ ಎತ್ತು ಮಾರ್ರೆ ಬುಕ್ ಮರ್ಯಾದೆ ಬತ್ತಿನ ಪರಿಹಾರ ಕೋರ್ಪನವರದು ಬೇತೆ ಅದರ ಮಂತೊಂದು ಪುಣ್ಯತ್ತಿ ಇದು ಪಂಡ ಇಂಕ್ ಏನು ವಾ ಬಾಯ್ಡ್ ಪನ್ಪುನಿ ಇರೆಗ ಆಂಜನ ಪಂಡ ಉಂಡತ ಈ 1 ಗಂಟೆ ಆರಂದು 2 ಗಂಟೆ ಕೂಡ ಎಂಕ್ಲ ಸ್ಟೋರಿ ಪನ್ನೋಡಂಡ ಅದೊಂದೊಂದು ಸ್ಟೋರಿ ಗೊತ್ತಾವ ಈರ್ದಾಯ ಕಟ್ ಮಾತೊಂದಿಲ್ಲ ಈರ ಮಾಡಿದ್ವಿ ಒಬ್ಬನ ಈರ್ ಬಂದ್ಲೆ ಈ ಜನ ಜ್ಯೋತಿಷ ಉಳಿದಿತ್ತಂದು ಅರಿ ಆನಿ ಅಂಗಾರೆ ಕಾಂಡೆ 9-13 ತನ್ನ ಟೈಮ್ ಮಂಗಳವಾರ ಗಂಟೆ ತೊಂದಿತ್ತೇನೆ ಒರ್ಂಬರೆ ಗಂಟೆಗೆ ಒಂಜಿ ಸ್ಟೂಡೆಂಟ್ ಒಂಜಿ 10 ಜವನೆಪ್ಪ ಒಂಜಿ 20-21 ವರ್ಷದ ಪ್ರಾಯದ ಒಂಜಿ ಜವನೆ ಲಾಟ್ಟ ಒಳ್ಳೆ ಮಾತ್ರ ಬತ್ತೆ ಮಾರ್ರೆ ಕೈ ಕಟ್ಟದೆ ಬತ್ತೆ ಇಂಚ ಬತ್ತದು ಇಂಬಿರ್ನ ಇದ್ರು ಇಂಚ ಬತ್ತದು ಉಂತೊಂಡಿ ಗುರುಕುಲೇ ನಮಸ್ಕಾರ ಅಂಚೆ ಪೂರ ಪಂಡೆ ಮಾರ್ರೆ ಬತ್ತದು ಪೂರಕ್ಕಿ ಏನಡ ಮೆಲ್ಲಕೇಂಡಿ ಎಂಚ ಮಾರ್ರೆ ಜಂತ ಫಲಿಪ್ಪುಂಡ ಅಂದು ಫಲಿಪ್ಪು ಎಂಚ ಸಾ ಫಲಿಪ್ಪುನ ಬಲ್ಲ ಪೋಯಂಡೆ ನನ್ನ ಅಂಕ್ಲದಲ್ಲ ಸಂಬಳ ಆಡ್ತಾರೆ ಈಜಿ ಅಂಚ ಸರಿ ಬಚ್ಚಿ ಅಂಚ ಕೈ ಕುಳ್ಳುದಿನ ಸ್ಟೈಲ್ ಅವು ಇಂಚನೆ ಅತ ಅವು ಬೇತರ್ಷ ಹುಡ್ಕ ಆಂಡ ಅಂಚ ಬತ್ತೆ ಜವನಿ ಬತ್ತೆ ಬಾರಿ ಪಾಪ ಪತ್ತು ಪಾತರಿಗೆ ಬಾರಿ ಮಲ್ಲ ಸಮಸ್ಯೆ ಉಂಟು ಅಂಡಿ ಎಂಕ್ಲ ಭಯಂಕರ ಶಾಕ್ ಅಣ್ಣ ಮರ್ರೆ ಬುಲ್ತೊಂದು ಪನದುಲ್ಲೆ ಮಾರ್ರೆ ಬುಲ್ತೊಂದು ಪನದುಲ್ಲೆ ಅನ್ನ ಕಣ ನೀರು ತೂದೆ ಕಂಡು ನೆತ್ತೇರು ಬರ್ರೆ ಬಾಕಿ ಇಜ್ಜಿ ನೆತ್ತೇರು ಬತ್ತೆ ನೀ ಕಣ ನೀರೇ ಬತ್ತಂಡು ಆಂಡ ಈಜೆಲ್ಲ ಬಾಯಿ ತೂಡುದು ತೂನುಂಡು ಮಾರ್ರೆ ಆಂಡಿ ಆನ್ಪಂಡಿ ಬಾರಿ ಮಲ್ಲ ಸಮಸ್ಯೆ ಇರು ಪರಿಹಾರ ಕೊರುಡು ಇರು ಕುರ್ಜಿನಿ ಏನು ಆತ್ಮಹತ್ಯೆ ಅಂತ ಮಹಾಪಾಪ ಅಂಚ ಮೆಲ್ಲ ಮಿನ್ನ ಗುರುಕುಲು ಬಾರಿ ನೆಟ್ಟು ಕಣ್ಣು ಉರಂಚ ಎಲ್ಲ ಹುಳೆ ದಾದರು ಇನ್ನ ಸಮಸ್ಯೆ ಏಂಡಿರು ಇತ್ತತ್ತು ಅವಾಗ ಇದು ಆನ ಬಂಡಿ ಅಣ್ಣ ಎಂಕ್ಲ ಒಂಜಿ ಪುಗೆ ಒಂಜಿ ತಿರ್ಗಾಯರಂಡು ಅನ್ನೇ ಬಂದಿಜಿ ಗುರು ಮರ್ಯಾದೆ ಎಂಕ್ಲ ಒಂಜಿ ಪುಗೆ ಒಂಜಿ ತಿರ್ಗವುಡು ಎಲ್ಲ ಕಾತ್ತೇನೆ ಇಂದು ಪುಗ್ಗೆ ತಿರ್ಗವನ ಸಮಸ್ಯೆ ಇಂಚಿನ ಸಮಸ್ಯೆ ಮಾರ್ರೆ ದಾದ ನಿನ್ನ ಇಲ್ಲದ ದಾದ ಸಮಸ್ಯೆ ಮಾರ್ರೆ ಓಡುದಿಲ್ಲ ಸ್ಲ್ಯಾಪದಿಲ್ಲ ಅಂಚೆ ಪೂರ ಕೇಂದಿರು ಮಾರ್ರೆ ಇಜ್ಜಿ ಓಡುದಲ್ಲಿ ಒಂದು ಸ್ಲ್ಯಾಪದಲ್ಲಿ ಬಂದುಂಡು ಅಂಡಿ ಬಂದುಂಡು ಅವು ಪುಗ್ಗೆ ಮಾತ್ರ ವಾರಡೆ ಹೋಗುಂಡು ಅವು ಪುಗ್ಗೆನ ತಿರ್ಗವುಡು ಒಂದು ಈ ಜನ ಐಕ್ ತುಂಬು ಬಿಲ್ಡಪ್ ಕೊಡ್ತುಂಡು ಯಾಲ ಬಿಲ್ಡಪ್ ಕೊಡ್ತೆ ಮಾರ್ರೆ ಎನ್ನ ಗುರುಕುಲು ನಿನ್ನ ಎಂಚಿನ ಇಲ್ಲ ಸುದೇನು ತಿರ್ಗಾವಿರ ಏನ್ ತಿರ್ಗಾವಿರ ನೀ ತರ ತಿರ್ಗಾವಿರ ಎತ್ತಿಲ ಮಲೆನೇ ತಿರ್ಗಾರ ಬಿದ್ದಾರ್ದೆ ಫಸ್ಟ್ ಕೈ ಕಲ್ಲು ಬಾರ್ದನೆ ನಾನು ಸುದೆ ಕಲ್ಲು ಬಾರ್ದು ಅಂಚ ಬಿಲ್ಡಪ್ ಪೂರ ಕೊರ್ದಾತ್ರತ ನಿಮ್ಮೆಲ್ಲ ಸಮಸ್ಯೆಗೆ ಪರಿಹಾರ ಅನ್ಕೊ ಕೊರಡತ್ತ ಖಾಲಿ ಒಂಜಿ ಪುಗೆತ್ತ ವಿಷಯ ನಮ್ಮ ನಾಚಿಗೆಟ್ ನೆಂಚ ಆಂಡೆ ಬುಕ್ಕ ಲಾಸ್ಟ್ಗೆ ಇಂಬೆನ್ ಇಲ್ಲಡಿ ಪೂಲ ಲೆತ್ತಪುಂಡು ಮಾರ್ರೆ ಲೆತ್ತಂದು ಬೋದು ಬುಕ್ಕ ಮಲ್ಲ ಪೂಜೆ ಪೂರ ಮಲ್ಪಂಡು ಪೂರ ಆಂಡೆ ಲಾಸ್ಟ್ಗೆ ಪುಗೆ ಪೋಪುನ ಜಾಗೆ ತೋಜಂಡು ಬಿ ಸ್ಟೂಡೆಂಟ್ ಕಂಡದು ಸಿಗರೇಟ್ ಐಪುಣೆ ಪುಗೆ ಮಿತ್ತು ಬೋದು ತಿಂದೆ ತಿರ್ತನೆ ಪೋಡು ಓಟೆ ಮುಟ್ಟದ ಅಪ್ಪಾಗ ಅಂಚ ಆ ಡಿಗ ಲಾಸ್ಟ್ ಆಯನ ಬೆರಿ ಬತ್ತಿನ ಹಿಡಿದು ಬುಕ್ಕ ಈಜಿ ಲಾಸ್ಟ್ ಆಯ್ಲೆ ಪುಗೆ ಪಾರ್ಪತ್ತೆ ಒಂಜಿ ಮಟ್ಟ ಆಯ್ ಬಲ್ತಿನತ್ತ ಬಲ್ತಿನಿ ಅವೇಡು ದುಃಖ ಐತವ 8 ಇಂಚ್ ಅಡಿಗೆ ಬಿಡ್ನೆ ರಾಜಕೀಯ ಅಂಡಿ ಜ್ಯೋತಿಷ್ಯ ಅಂಡಿ ಪೂರಾ ಅಂಡಿ ಎಂಕ್ಲ ಲೈಫ್ ಬಿಡು ಇಮ್ಮೆರ್ಗೆ ಮದ್ಮೆ ಆತಜಿ ಬಂದೆ ಪೊದು ತೀರೋ ನಿಪೋಯಿನ ವಿಚಾರ ಅಯ್ಯೋ ಐತ ಪಂಡದ ಸುಖೆಜ್ಜ ಈಗ ಓಲ್ ಮಲ್ಲ ಪೊನ್ನದು ಕುಜುಗೆ ಅತ್ತ ಅವು ನೆಕ್ಸ್ಟ್ ಎಪಿಸೋಡ್ ಪಾತ್ರ ಅತ್ತೆ ಬಟ್ ಚೈನಿ ಒಂಜಿ ಪಾತ್ರದ ಮುಗಿ ಇಪ್ಪಗ ಅಂದೆ ಅತ್ತ ವಿಸೆಂಡು ಪೊನ್ನ ಇಪ್ಪಡದೆ ಪಾತಿರ್ ಗಪ್ಪ ನಮಕ್ ಏಪಲ್ ಉಂಡತ್ತ ಆಜ ಎಂಚಿನ ಏನ್ ಕೋಪ ಕೋಪ ಅಡ್ಡೊಲ್ಲರು ಸಾಮಾಜಿಕ ಅಂತರ ಕಾಪಾಡೋಡು ನಮಕ್ ಒಂದು ಪುದುತು ಎರವೈ ಯಾನು ಬ್ರೋಕರ್ನ ವೇಸಾಡ್ದಿನಿ ಈರ ಬುಕ್ಕ ಎಂಕಾಯ ಕೊಡ್ಚ ಎಂಕ ದುಮ್ಮೆ ಮದ್ಮೆ ಆತನೆ ಆತಂಡಿ ಅಂಚ ಆಗೊಂಜಿ ಮದ್ಮೆ ಆಡೊಂದು ಮಾತೆಡ್ಲ ಸೋತುದ ಆತದ ನೆಟ್ಟಾನ್ಲ ಒಂಜಿ ವಿನ್ ಹಾಕಂದು ಬಿದ್ದಾಡ್ನಿ ಐತಾನ ಕಾಸು ಕೊರ್ಪ ಬಂದಿತ್ತರ ಕಮಿಷನ್ ಓಕೆ ಇಂಬ್ಯಾಗ ನೆಟ್ ಒಲನ ಕಮಿಷನ್ ಕೊರಿಯ ನಾನು ಇಂಬ್ಯಾನ ಮದ್ಮೆಗೆ ಉಂಗುರ ಒಂಜಿ ಕೊರ್ಕ ನಾನಕೋ ದೆತೊಂದೆ ಆತನ ಐಟೊಂಜಿ ಸುಧಾರ್ ಬಂದ ಹಾಗೆ ಇತ್ತೆ ಈ ವಿಷಯ ಇತ್ತೆ ಗೊತ್ತಾಯ್ನದು ಹುಂಗಿಲ್ಲದ ಅವು ಯಾಕೆ ಗೊತ್ತಿಜ್ಜನ ವಿಷಯ ಅಂಚ ಯಾನು ಪೊಣ್ಣು ನಮ್ಮ ಇಲ್ಲದ ಬರಿತಾನೆ ಪೊಣ್ಣು ಎರವೈನು
ಅಲ್ಲಿ ವಾ ಸೇಲೆ ಮಾರೆ ದುಂಬು ಎಂಚಿನ ಸೇಲೆ ಕಟ್ಟ ಇತ್ತಲ್ಲ ಬೆಗ್ಲ ಅಲ್ಲೆಗ್ಲ ಮ್ಯಾಚ್ ಹಾಕೊಂಡು ಎಲ್ಲ ಅತ್ತು ಎಂಕ್ ದಾದ ಹೊತ್ತು ಎಂಕ್ ಮಲ್ತು ಜಿಲ್ಲೆ ಮಲ್ಲಿ ಜನ ಎಂಕ್ ಬೇಜಾರಿಜ್ಜನ್ ಸತ್ಯಕ್ಕೆ ಬೇಜಾರಿಜ್ಜನ್ ಪನ್ಪನೆಯಲ್ಲಿ ಎಂಕ್ ಮದ್ಮೆ ಬಂತು ಗೊರ್ಪೆ ಒಂದುಂಡಾತ ಮಚ್ಚು ಮಂಡೆ ಸಂಬಂಧ ಮದ್ಮೆ ಅದ್ರ ಜೋಕ್ಲುಂಡಿ ಈ ಲೈವ್ ತುದ್ದು ಬುಡದಿ ಎನ್ನ ಪಿಲ್ತಾಯ ಪಾಡುವಲ್ಲ ಅದು ಕೇತು ಬೇಜಾರು ಅತ್ತು ಇದು ಲೈವ್ ತುದ್ದು ಬುಡದಿ ಹಾಕಜಿಲ್ಲ ಅವೆಕ್ ಅಂದ ಆನ್ಲ ಹೀರೊಂದು ಆಲೋಚನೆ ಅನ್ಪ್ಲಿ ಎಂಕ್ ಮದ್ಮೆ ಅಂತ ಗೊರ್ಪೆ ಅಂತ ಪೊನ್ನ ಎದುರು ಉಂತದ ಲಾಸ್ಟ್ಗೆ ಜನ ಕಟ್ಟಿನಿ ಚೆಕ್ ರಡ್ಡು ಮದ್ಮೆ ಪೋಪಿ ಕಾಲದ ಬಡ್ಡಾವೆ ಮದ್ಮೆನೆ ಅತ್ತಜಿ ಇರು ತಲಿಪ್ಪಲೆನ್ನ ಮುರಳಿ ಸಾಮಾಜಿಕ ಜಾಲತಾಣ ನಡುತ್ತು ವಿಚಾರ ಬುಡದಿ ಕಟ್ಟಿರೋ ಬೋನಾಗ ತಾಲಿನ ಅಪ್ಪಿಗೆ ಕಟ್ಟಿರೋ ವೈನ್ ವಿಷಂಚ ಯಾನಿಂಚ ಪತ್ತು ನಿಕ್ತೆ ಮಾತಿರಡ್ಲ ಕೈಟ್ ಪುಡ್ಯ ಬಾಡ್ಲೇನು ಈ ಜನ ಪುರ್ಲಕ ಈ ಕೆಬಿಗೇನು ಕುಜಲ ಬರ ಬಿಡ್ತಾನೆ ಯಾನೇ ಬೋದು ಕಟ್ಟಿ ಅಂತ ಇನ್ನೊಂದು ವಿಷಯ ಈ ಸಾಮಾಜಿಕ ಜಾಲತಾಣ ಪೆದೇ ಹೋಗ್ ಜೊತೆ ನಮ್ಮ ಮೊಬೈಲ್ ಮಾತ್ರ ಮೊಬೈಲ್ ಮಾತ್ರ ನಮ್ಮ ಮಾತ್ರ ಇಲ್ಲಾಗ ಬುಡದಿ ಬಿಡದಿ ಖಂಡಿತ ಗೊತ್ತಲ್ಲ ಈರಿಗೆ ಬಗ್ಗೆ ಖುಷಿ ಆಗಿ ಎಲ್ಲ ಬತ್ತೆಲ್ಲ ಬರ್ಬೇರೆ ಈರೆಗೆ ಖುಷಿ ಅವನ್ನ ಈರೆಗೆ ತಾನೇ ಖುಷಿ ಅವಂತೆ ಎಂಕ್ ಮುಲ್ಪ ಒಂದು ಜನರೇಟರ್ ಬಾಟ್ಲೆಕ ಒಂದು ಪತಿಗಲ ಗೊತ್ತುಂಡ ಅದು ಬೇದುಂಡಿ ಬಿರಿಯಾನಿ ಪೀಸ್ ಎಂಕ್ ಒಂದು ಎಲುವಾರೆಗ ಅಂಚಾರಲ್ಲಿ ಗೊತ್ತಾರಲ್ಲಿ ಮಾತ್ರ ಎನಿವೆ ಧಾಲಾವಡ್ ನಿಗ್ಲನ ಜೀವನಟ್ ನಿಗ್ಲ ಮಸ್ತ್ ಜನನ ಖುಷಿ ಪಡೆಪಾರ ಅಂಚೆ ದಾದ ಪಂಟ ಈರೆಗೆ ಇಂಬೇರನ ಬಿಡ್ತಿಪ್ಪೇರ ಅಬ್ಬಜಿ ಈರೆಗೆ ಆರನ ಬಿಡ್ತಿಪ್ಪೇರ ಅಬ್ಬಜಿ ಆರ್ ಏತಿರೆಗೆ ಬೇನೆ ಹೊರಡು ಈರು ಆರ್ಗೆ ಏತ್ ಬೇನೆ ಹೊರಡು ಅಂಡ್ ನಿಗ್ಲಿಗೆ ಏತ ದಿನ ಕೋಪ ಜಗಳ ಮಾಲ್ತಂದಿತ್ತಲ್ಲ ಒರಿ ಬುಡ್ತಿಪ್ಪೇರ ಅಪ್ಪಜಿ ಒವೇ ಒಂಜಿ ಬಿಸ್ನೆಸ್ ಇಂಬೇರೆ ಮಾಲ್ಪೊಂಡ್ಲ ಈರ ನೆನಪಾಪುಂಡು ಈರಿಗೆ ಅದನ್ನ ಪಸತ್ ಮಾಲ್ಪಡ ಇಂಬೇರ ನೆನಪಾಪುಂಡು ಅಂಚಾದಿಪ್ಪುನಗ ನಿಗ್ಲಿನ ಉಲಾಯಿತ ಜಗಳ ದಾಯಿಗೆ ಅಂದಿ ಅನ್ಕೆ ಎನ್ನಿ ಉಂದುವೆ ನಿಗ್ 2 ಜನ ಸೇರ್ದು ಈ ಇಂಚಿನ ಮಾತ ಬೇಲೆಲ್ ಮಾತ ಬುಡ್ದು ಒಂಜಿ ನಾಟಕ ರಂಗ ಅಂತ ಪಂಡದು ಇಂದೆಟ್ಟು ನಿಗ್ಲು 2 ಜನ ಸೇರ್ದು ಒಂಜಿ ಕತೆ ಬರೆದ ನಿರ್ದೇಶನ ಮಲ್ತದ ಇಂಚೆ ನಿಗ್ಲು ದುಂಬು ಬತ್ತಂಡ ಖಂಡಿತವಾದ್ಲ ನಿಗ್ಲ ಏರ್ನ ಮುಟ್ಟನಂಚಿನ ಇಪ್ಪೇರ್ ನಿಗ್ಲ ಜೀವನಟ್ಟು ನಿಗ್ಲ 2 ಜನ ಗೊಬ್ಬನ ಬದಲ ಬೇತೆ ಮತ್ತೆ ಗೊಬ್ಬ ದಿಪ್ಪೇರ ಅಂತ ನಿಗ್ಲ ದೂರ ಮಾಲ್ಪಡೊಂದು ದಾಯಪಂಡ ಬೇತೆಗ್ಲ ನಿಗ್ಲ ಕಾರು ವೈಪುನಗ್ಲ ನಿಗ್ಲೊಟ್ಟಿಗೆ ಉಂತುದು ನಿಗ್ಲ 2 ಜನ ಬೇತೆ ಮಾಲ್ತಂಡ ಅಗ್ಲಿಗೆ ಪೋಲಿ ಆತ ಅಂದ್ 2 ಜಗಳ 3ನೇ ಲಾಭ ಬಂದು ಪೋಂದ್ ಇಪ್ಪೇರ ನಿಗ್ಲ ಇಂದಿನ ಬಗ್ಗೆ ಏಪಂಡ ಯೋಚನೆ ಮಾಡ್ತಾರ ನಿಗ್ಲು ಮಂತರ ಕೇಂಡ ಬಣ್ಣ ನಿಕ್ಕೇಂಡ ನಿಕ್ಕ ಬನ್ನಿ ಮಾರಾವು ನಿಕ್ಕ ಬನ್ನಿ ತುಲೆ ಈ ಜಗಳ ನಮ್ಮ ಮಲ್ತೊಂದಿಪ್ಪ ಮೂಜಿನ ಬರ್ತದೆ ಎಂದೋರ್ದು ಬೋಂದಿಪ್ಪೆ ಅಲ್ಲಿ ಟ್ರೋಫಿ ಇಪ್ಪುಂಡು ನಮ್ಮ ರಾಜ್ಯದ ಜಗಳ ಮಲ್ತೊಂದಿಪ್ಪ ಮೂಜಿನ ಬದ್ದೇರ್ದು ಬೋಂದಿಪ್ಪೆ ಅವೇ ನಿಗ್ಲು 2 ಜನ ಒಂಜಾತ್ ಮಲ್ತಂಡ ಇಂದಕ್ಕೆ ಮಾತ್ರ ಯೂಸ್ ಮಾಡ್ತಾನೆ ಟ್ಯಾಲೆಂಟ್ ನಿಗ್ಲು ನಾಟಕ ರಂಗಗ್ ಚಲನಚಿತ್ರಗ್ ಇಂಚ ಮಾತ ನಿಗ್ಲು ಯೂಸ್ ಮಾಡ್ತಾನೆ ನೀವು ಓದಿತ್ತಿದ್ವಾರ ನಿಗ್ಲು ಈತ್ ಟೈಮ್ ಕರಿತು ಬಂಡತ್ತ ನಿಗ್ಲೇನ ಅಂಡ ಐ ಮೂಜಿಂದ ಕೊನೊತ್ತಿಜಿ ಏನಕ್ಕೆ ಬುಜೂರುಕೆ ಬಲ್ ಕಟ್ಟದ ಸೊಂಟ ಕಟ್ಟದಿತ್ತೆ ಒಯ್ನು ಆ ಟ್ರೋಪಿಗೆ ಈರು ಸ್ವಲ್ಪ ಪ್ರವಚನ ಮನೊಂದುಲ್ಲಾರು ಇತ್ತಿ 2 ಜನ ಪ್ರಾಮಿಸ್ ಮಲ್ಪಲೆ ನನದುಂಬು ನಿಗ್ಲು 2 ಜನ ಜಗಳ ಮಲ್ಪುಜ ಓವೇ ವಿಷಯ ಮಲ್ಪುಂಡ ಇರ್ನ ಗಂಟ್ಲ ಎಂಕ್ಲು ಜಗಳ ಅನ್ಪುಜ ಅಂದ ಗೊತ್ತಾನತ್ತೆ ನಿನ್ನ ಮರ್ಲು ತುಲೆ ಇಜ್ಜಿ ಆರನ ಕೋಪದ ಪಿರವಲ ಒಂಜಿ ಪ್ರೀತಿ ಉಂಟು ಓಲು ಅವು ಗ್ರೀನ್ ತೆಲಿಕದ ಪಿರವಲ ಒಂಜಿ ಕೋಪ ಉಂಟು ಯಾನ್ ಏರೆಲ್ಲ ದ್ವೇಷ ಮನ್ಪುಜನ್ನ ದೇ ಈರಂಕಿತ ಹಾಕ್ಯಾರವ್ರ ಪರ ಹಾಕಲಿ ಪಂಡ ಸುರುಕು ಪಂಡ ಕನ್ನಡದ ಎತ್ತೋನ್ ಪಂಡ ಏರೆಲ್ಲ ದ್ವೇಷ ಮಂತೊಂಜನ್ನ ದ್ವೇಷ ದಾಯಿ ಇಪ್ಪು ನೀ ಮೂಜಿ ದಿನತ್ತ ಜೀವನ ನಮ್ಮವು ಎಲ್ಲ ಏರು ಉಂಡು ಏರಿಜ್ಜಿನ ಪಂಡ್ರೆ ಗೊತ್ತು ಜಿನಂಕ್ ಅಂಚೆ ಪುನಗ ನಮ್ಮ ದಾಯಿ ಎಂದು ಪುರ ಅಂಡ ಆ ಮಂಗ ಕರ್ತಾವಡೆವು ಆ ಮಂಗ ಕರ್ತಾವಡ್ಚ ಸುರುಕು ಇತ್ತೆ ನಿಗ್ಲು ಇಂಚಿನ ಜಗಳ ಮಾಲ್ತೊಂದು ಇಪ್ಪುಂಡೆ ನಾನು ಶೋನ್ ಕಟ್ ಮಲ್ಪೇಡೆಗೆ ಕಟ್ ಮಲ್ಪೇಡೆಗೆ ಸರಿಯಾಪರ ಪಂಡ ಖಂಡಿತವಾದ್ಲ ಅದಾನ ಒಂಜಿ ಸಾಧನೆ ಮಲ್ಪರ ಪಂಡ ನಿಗ್ಲೆ ಖಂಡಿತವಾದ್ಲ ಸಪೋರ್ಟ್ ಮಾಡ್ಬೋದು ಅಲ್ಲಿ ತೂಪನಂಚಿನ ವೀಕ್ಷಕರು ಮಾತ್ರ ನಿಗ್ಲೆ ಸಪೋರ್ಟ್ ಮಾಡ್ಬೇಕು ಸರಿ ಮುಲ್ಪಡೆ ಸೆಕೆಂಡ್ ಕೊರೋಲ್ ನಿಗ್ಲು 2 ಜನ ಆಟಿಟ್ಯೂಡ್ ಬುಡ್ದು ನಾನ ಒಂಜಿ ಆವಡು ನಿಗ್ಲು 2 ಜನ ಖುಷಿ ತಿಪ್ಪೋಡು ಓಕೆತಾ ಸರಿ ಅಪ್ಪ ತಿಳಿಪಿಲ್ಲ 2 ಜನ ಮೋನೆ ಮಂದಿ ದೊರೆ ತಿಳಿಪಿಲ್ಲ ಕುಸಾಲ್ ಅಂಚಪ್ಪನ ವೀಕ್ಷಕರೇ 2 ಜನ ಸರಿಯೇರು ಮಾದ ಜಗಳದಾದ ಆ ಜಗಳ ತುಲೆ ಇವತ್ತಿನ ವಿಚಾರದಾದ 2 ಜನ ಜಗಳ ಮುಂಚಿನ ತಾಯಿಗೆ ಅವಕಾಶ ಆರ ಬೆಲೆ ಪಂಡ ವಿಚಾರಗೆ 3 ಜನ ಇನಿ ನಮ್ಮ ಕುಸಾಲ ಚಾವಡಿ ಕಾರ್ಯಕ್ರಮ ಸರಿ ಆತೇರು ಸೊ ಈತ್ ಬರುತ್ತ ನಮ್ಮೊಡಿಗೆ ತಲೆಪಾಯ ನಂಚಿನ ಕಲಾವಿದರಿಯರು ಮುಗ್ಲಿನ ಆರಂಭದ ಕಲಾ ಜೀವನ ಒಲ್ಪಡದ ಆರಂಭ ಓ ಮಾತ ಮೂವಿಡು ಓ ಮಾತ ನಾಟಕಡು ಆಕ್ಟ್ ಮಾಡ್ತೀರಿ ನನ್ನ ದುಂಬದ ಕನದಾದ ಇಂದಿನ ಬಗ್ಗೆ ಮಾತಲ್ಲ ಏನಕ್ಕೇನುವೆ ಆ ಹಿಡಿದು ದುಂಬು ಕುಸಾಲ ಚಾವಡಿ ಕಾರ್ಯಕ್ರಮ ಒಂದು ಶಾರ್ಟ್ ಬ್ರೇಕ್.
ವಿನೂತನ ಶೈಲಿಯ ಮನಮೋಹಕ ಬಟ್ಟೆಗಳ ಭಂಡಾರ. ನಾರಿ ಮಣಿಯರ ಸೌಂದರ್ಯಕ್ಕೆ ಸರಿಸಾಟಿಯಾದ ಸಾರಿ, ಕುರ್ತಾ, ಲೆಹಂಗಾ, ಪುರುಷರ ಫಿಟ್ನೆಸ್ಗೆ ಬೊಂಬಾಟ್ ಕಲೆಕ್ಷನ್, ಉತ್ತಮ ಗುಣಮಟ್ಟದ ಫ್ರೆಶ್ ಲುಕ್ ನೀಡೋ ಟ್ರೆಂಡಿ ಡ್ರೆಸ್. ನಿಮ್ಮ ಮನೆಯಲ್ಲಿ ಮದುವೆ ಸಮಾರಂಭ ಇದೆಯಾ? ಬಟ್ಟೆ ಪರ್ಚೇಸ್ ಮಾಡುವುದಕ್ಕೆ ಮಳಿಗೆಗಳ ಹುಡುಕಾಟದಲ್ಲಿದ್ದೀರಾ? ಹಾಗಾದ್ರೆ ಹಿಂದೆ ಭೇಟಿ ನೀಡಿ ಶ್ರೀ ದುರ್ಗಾ ಟೆಕ್ಸ್ಟೈಲ್ಸ್, ಹಾಸನ್ ಟವರ್, ಉಪ್ಪಿನಂಗಡಿ. ಸಂಪರ್ಕಿಸಿ 08256295208. ನಮ್ಮ ಇತರ ಶಾಖೆಗಳು ಉಜಿರೆ, ಬೆಳ್ತಂಗಡಿ, ಮಡಂತ್ಯಾರು, ಬಂಟ್ವಾಳ. ಸ್ವಾಸ್ಥ್ಯ ನೇಚರ್ ಕ್ಯೂರ್ ಯೋಗ ಮತ್ತು ಪ್ರಕೃತಿ ಚಿಕಿತ್ಸಾ ಕೇಂದ್ರ, ಪುತ್ತೂರಿನ ಸುಸಜ್ಜಿತ ನೇಚರ್ ಕ್ಯೂರ್ ಸೆಂಟರ್. ಗಂಡೆ ಭೇಟಿ ನೀಡಿ ಸ್ವಾಸ್ಥ್ಯ ನೇಚರ್ ಕ್ಯೂರ್, ಹಿರಣ್ಯ ಕಾಂಪ್ಲೆಕ್ಸ್, ಬೊಳ್ವಾರು, ಮುಖ್ಯ ರಸ್ತೆ, ಪುತ್ತೂರು. ಸಂಪರ್ಕಿಸಿ 8196915577. ನಮಸ್ತೆ ವೀಕ್ಷಕರೇ, ಕುಡೋರ ನಿಗಲೆ ಮಾತಿರಿಗಳ ಸ್ವಾಗತ. ಕುಸಲ್ದ ಚಾವಡಿ ಕಾರ್ಯಕ್ರಮ ಮತ್ತು ಒಂದು ಕಹಳೆ ನ್ಯೂಸ್ ಎನ್ನುಟಿಗೆ 2 ಜನ ಕಲಾವಿದರು ನೀಪ್ನಗ್ಲ ಪಂಡ ಈತು ಬರುತ್ತು ಪಲ್ಟಿ ಪ್ರಕಾಶ್ ಬುಕ್ಕ ವೈಬ್ರೆಂಟ್ ವಸಂತೆ ಬಂದೇನ ಪರಿಚಯ ಮಾಡ್ತದೈತೆ ಮಸ್ತ್ ತೆಲಿಪಾಯರ್ ಬಂದ್ಬಿಡಂಚಿನ ವಿಚಾರ ನಮಗೆ ಮಾತಿರಲಿ ಗೊತ್ತಾಂಡು. ಸೊ ಎಡ್ಡೆ ಕಲಾವಿದರು ನನಾತ್ ಕಲಾ ರಂಗಡು ಪುದರ್ ಮಲ್ಪಡು ಬಂದ್ಬಿಡಂಚಿನ ಯೋಚನೆದೊಟ್ಟಿಗೆ ಹೊಸ ಹೊಸ ಟೀಮ್ನೊಟ್ಟಿಗೆ ಆಕ್ಟ್ ಮಾಡ್ತದೆ, ಹೊಸ ಟೀಮ್ನ ಕಟ್ಟೊಂದು ಅವಲವಲು ನಾಟಕ ರಂಗಡು ಪಾದಾರ್ಪಣೆ ಮಾಡ್ತದೆ ಪುದರ್ದ ತೊಂದಿಪ್ಪುನಂಚಿನ ಕಲಾವಿದರು. ಸೊ ಇಬ್ಬರ ಪುದರ್ ರಂಜಿತ್ ರೈ ಸುಳ್ಯ, ಸೊ ರಂಗಭೂಮಿ ಕಲಾವಿದರು ಅಂಚನೆ ಈ ಪುನರ್ ಇಂಬೇರು ಅನಿಲ್ ಪೇರಿಗೇರಿ. ಸೊ ಇಂಬೇರ್ಲ ಒಂಜಿ ರಂಗಭೂಮಿ ಕಲಾವಿದರು. ಸೊ ಮುಗಿನ ಜೀವನದ ಬಗ್ಗೆ ಒಂಜಿ ಲಾಸ್ಟ್ ಒಂಜಿ ಪಾತ್ರದ ವರ್ಕ ಅಲ್ಲಣ್ಣ ನಮಸ್ತೆ. ನಮಸ್ತೆ. ಆಕ್ಚುಲಿ ಮಸ್ತ್ ಖುಷಿ ಮಾಲ್ತ ಮಸ್ತ್ ಜನಕ್ಕೆ ತಿಳಿಪಾಯರು ಕಾಲರ್ಸ್ ನಗಲು ಇನ್ನಿ 10 ಜನ ಕಾಲ್ ಮಾಡ್ತೀರಿ. ನಿಗ್ಲ ಒಂಜಿ ಕಾಮಿಡಿದ ವಿಚಾರ ಕಟ್ಟಪ್ಪನ ಬೋಡ್ಚಿ ಬಂದ ರೀಸನ್ ಕಾಲ್ ಕೆಲವೊಂದು ರಿಸೀವ್ ಮಾಡ್ತಾರೆ. ಬಟ್ ಒಂದು ಫಸ್ಟ್ ಒಂದು ಕಾಲರ್ ತೂಕಾಯ್ತು ರೆಡಿ ಉಳ್ಳೇರು. ಹಲೋ ಹಲೋ ಮೇಡಮ್, ಫಸ್ಟ್ ನಿಮ್ಮ ಈರ್ನ ಯೂಟ್ಯೂಬ್ ತಗೊಂಡಿತ್ತಿಂದ ವಾಲ್ಯೂಮ್ ಮ್ಯೂಟ್ ಮಾಡ್ಕೊಳ್ಳಿ. ಹಾ, ನೆಕ್ಸ್ಟ್ ಪಾತ್ರೆ ಏನ್ ಮೇಡಮ್ ಪಲ್ಲೆ ಪದಾರ ಇರ್ನ ಶ್ರದ್ಧಾ ಪುಷ್ಪನ ಪಾತ್ರೆ ಶಿಲ್ಪ ಶಿಲ್ಪಕ್ಕೆ ರಂಜನಗ ಶಿಲ್ಪ ಬೋರ್ಡಿಗೆ ಪಾತ್ರೆ ಶಿಲ್ಪ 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 ಓ ಅಂದು ಆನು ಪೊಣ್ಣು ಪಾತ್ರ ಏರಿ ಯಾನ ವಿಷಯ ಅನಿಲ ಅಂಟಿಯಾ ಯಾನ ಅಂದಂದು ಇರು ಎಂಕ ಚೂರ್ ಚೂರ್ ಕಾಲ್ ಅಂತ ಪಾತಿರ್ದ ಮಂಗೆ ಅನ್ಪಲಿ ರಂಜು ಡಬ್ಬಲ್ ಪುಡ್ದು ಬೈಯಟ ಬೈಪಲ್ಲೆ ಅಂದ ಇತ್ತ ಇತ್ತ ಕಾಲ್ ಅಂತದ ಎಂಕ ನೆರ್ಪುಣ ಆಯ್ತಾ. ಓ ರಂಜುನ ಮೊಬೈಲ್ ಸ್ವಿಚ್ ಆಫ್ ಆಗಿ ಬೇರೆ ಮಾತು ಬಂತು ಲೈವ್ ಇಡಲ್ಲ ನಮ್ಮ ಇರ ಮಾತು ಗೊತ್ತಾ ನೀನು ವಿಚಾರ ಮಕ್ಕಳ ಟೀಮದ ಅಧ್ಯಕ್ಷಿ. ಓಕೆ ಎಂಚ ಸಾಯಿ ದೀಕ್ಷಿತ್ರ ಅಂದ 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 2 ಜನ ಇನಿ ಕಲಾವಿದರು ನೀವು ಇರ್ನವೇ ಮಕ್ಕಳ ಟೀಮದ 2 ಜನ ಕಲಾವಿದರು ಇನಿ ನಮ್ಮ ಟಿಗುಲ್ಲೇರು. ಸೊ ಆಗ್ಲೇ ಆಲ್ ದಿ ಬೆಸ್ಟ್ ಬನ್ಲೆ. ಬಾರಿ ಬರಲ್ಲ ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ಸ್ ಮಸ್ತ್ ಟೀಮ್ ಎಂಗ್ಲಿಗೆ ಸಪೋರ್ಟ್ ಮಾಡ್ತಾರೆ ಟೋಟಲ್ ಕಹಾಲೆ ನ್ಯೂಸ್ ಎನ್ನ ಕಡೆ ಇರುತ್ತೆ ಆಪರ್ಚುನಿಟಿ ದಮಿತ್ ಆಪರ್ಚುನಿಟಿ ಕೊರೋನ್ ಸಪೋರ್ಟ್ ಮಾಡ್ತಾರೆ. ಥ್ಯಾಂಕ್ ಯು ಅನಿಲ್ ರೈ ಬೇರೆ ಪಕ್ಕ ರಂಜರೈ ಸುಳ್ಯ ಆಕ್ಟರ್ ಬೆಸ್ಟ್ ಎಡ್ಡೆ ಕಲಾವಿದ ಸಮಾಜಡು ಅದು ನನ್ನ ಧನ್ಯವಾದ ಇರೇಗಿ. ಥ್ಯಾಂಕ್ ಯು ದೀಕ್ಷಿತರೆ. ಓ ಸೂಪರ್, ಥ್ಯಾಂಕ್ ಯು. ಓಕೆ, ಥ್ಯಾಂಕ್ ಯು ಸೋ ಮಚ್ ಸಾಯಿ ದೀಕ್ಷಿತ್. ಬೇರೆ ಮಕ್ಕಳ ಟೀಮದ
ಒಂಜಿ ಗುರ್ಕರ್ಲನೆ ಪನೋಲಿ ಓಕೆ ಆರಿಗೆ ಥ್ಯಾಂಕ್ಸ್ ಸೋ ಮಚ್. ಅವಲ ಮಕ್ಕರ ಟೀಮ್ಲ ಬೊಕ್ಕೊಂಜಿ ನಮ್ಮ ಸಾಧಕರ ಹಾದಿ ಬಂದು ಪೇಜ್ ಉಂಡು. ಸಾಧಕೆ ಒಬ್ಬರ ನಮ್ಮ ಈ ಕರಾವಳಿ ಸಾಧಕರು ಉಳ್ಳರು ಅಕ್ಲೊಂಜಿ ದುಮ್ಮು ಕನಪಿನಂಚಿನ ಪ್ರಯತ್ನ ಇಂಕ್ಲೊಂಜಿ 3 ಜನ ಒಟ್ಟು ಸೇರಿದು ಮಲ್ತಂದಲ್ಲ. ಅಂಚ ನಮ್ಮ ಟೀಮ್ ಕೆಲವು ಉಳ್ಳೇರು ಅಂಡ ಪುದರ್ ಪನ್ಪೆ ನೆಕ್ಸ್ಟ್ ನೆಕ್ ನಮ್ಮಂಜಿ ಸಾಧಕರ ಹಾದಿಗ್ಲ ಮಕ್ಕರಗ್ಲ ಮಾತಿರ್ಲ ಕಂಚನೆಂಜಿ ಪ್ರೋತ್ಸಾಹ ಖಂಡಿತ. ಸೊ ಇರ್ನ ಒಂಜಿ ರಂಗಭೂಮಿದ ಜೀವನ ಎಂಚ ಆರಂಭ ಅಂಡ್ ಒಲ್ಪಡ್ದು ಸ್ಟಾರ್ಟ್ ಮಾಡ್ತಾರೆ. ರಂಗಭೂಮಿದ ಜೀವನ ಒಂಜಿ 8 ವರ್ಷ ದುಂಬು ಬೇರೆ ಸುಬ್ಬು ಸಂಟ್ಯಾರ್ ಬೇರೆ ಮುಖಾಂತರ ಏನು ಸುರೂಕು ರಂಗಭೂಮಿಗೆ ಪಾದಾರ್ಪಣೆ ಮಾಡ್ತಾನೆ. ಅಲ್ಪಡ್ದು ಅವೇ ಅవి ಇಂಚಿಪ 2 ವರ್ಷ ದುಂಬು ಬಲೆತಲಿ ಪಲ್ಲೆ ನಿಕ್ಲ ಪೋಯ ಸಾಯಿ ದೀಕ್ಷಿತ್ನ ಪರಿಚಯ ಅದು. ಸಾಯಿ ದೀಕ್ಷಿತ್ ಬೇರೆ ರಂಜು ಯಾನ್ ಬೇರೆ ಜ್ಯೋತಿ ಕುಲಾಲ್ ಮುಕ್ಕಲು ಸೇರಿದಿಂಕ್ಲ ಬಲೆತಲಿ ಪಲ್ಲೆಗೆ ಪೋಯ ಅಲ್ಪಡ್ದು ಅನಿಲ್ ರೈ ಪೆರಿಗೇರಿ ಬಂದ ಚೂರು ಎಂಚ ಏರುದಾನೆ ಅದಂದು ಗೊತ್ತಾಯ್ನ ಹಿಡ್ದು ಬುಕ್ಕ ಇಂಚಿನ ಕೆಲವು ಶಾರ್ಟ್ ಮೂವಿ ಬುಕ್ಕ ಬೇರೆ ಮೇಲೊಬ್ಬ ಮಾಯವಿಡು ಸುರೂಕೆ ಅನ್ನ ಕೆಮರ ತೊಯ್ನಿ ಫಿಲ್ಮದ ವಿಚಾರಡು ರಂಜು ಬೇರೆ ಅವಕಾಶ ಕೊರ್ನಿ ಐಟದಾಲ ಮೋಸ ಮಲ್ದಿಜಿ ಐಟದಾಲ ಮೋಸ ಮಲ್ತಿಜಿ ಚಾನ್ಸ್ ಕೊಡ್ತೀರಿ ಅದೇ ಅಲ್ಪಡ್ದು ಇಲ್ಲಿ ಶಾರ್ಟ್ ಮೂವಿ ತುಳು ಮೂವಿ ಒಂಜಿ ಮಲ್ತೇನೆ ಲೀಡ್ ರೋಲ್ ಅದು ಅವನ್ನೆಲ್ಲ ರಿಲೀಸ್ ಆತಜಿ ಪಿರಿಕಿಲು ಬಂದು ಬೇರೆ ರಂಜುಲ ಮಲ್ತೇರೆ ಐಟ್ ಲೀಡ್ ರೋಲ್ ಅದು ಇಂಚ ಪೋನುಂಡು. ಓಕೆ ರಂಜಿತ್ರೆ ಈರ್ನ ಬಗ್ಗೆ ಪಾತ್ರನ ಬಂಡ ಕಲಾ ಜೀವನ ರಂಗಭೂಮಿದ ವಿಚಾರಲು ಒಲ್ಪಡದ ಸ್ಟಾರ್ಟ್ ಆಂಡ್ ಏರಿಯರಿಗೆ ಒಂಜಿ ಗುರುಕುಲು ಪ್ರೇರಣೆ ಏರಿ ಅಂತ ಇಂಕ್ ಸ್ಟಾರ್ಟಿಂಗ್ ಏನು ಸುಳ್ಯ ಬರ್ತದೆ ಕುಡ್ಲಾರ್ದ ಸುಳ್ಯ ಬರ್ತನಾಗ ಒಂಜಿ ಏನೋ ಒಂಜಿ ಸಂಭ್ರಮ ಕಲಾವಿದರು ಬಂದು ಟೀಮ್ ಸ್ಟಾರ್ಟ್ ಮಾಡ್ದೆ ಶಶಿ ಬ್ರದರ್ಸ್ ಅಕ್ಲನೊಟ್ಟಿಗೆ ಸೇರಿ ಸ್ವಲ್ಪದು ಎನ್ನ ಜರ್ನಿ ಸ್ಟಾರ್ಟ್ ಅಂಡ್ ಲಾಸ್ಟ್ ಸುಬ್ಬಣ್ಣೆ ಒಂಜಿ ಟೈಮ್ ತಿಕ್ಕೇರಿ ಒಂಜಿ ಕೋ ಇನ್ಸಿಡೆಂಟ್ ಪೊಪ್ಪನ ನಾಟಕದ ಬುಕ್ಕು ಅರ್ನ ಸುಬ್ಬಣ್ಣನ ನಾಟಕದ ಬುಕ್ಕು ಮಿಸ್ ಆಯ್ನೇಕ್ ಅಂಚ ಕಾಂಟ್ಯಾಕ್ಟ್ ಆಗಿ ಪೊಪ್ಪ ದುಂಬು ಆಕ್ಟರ್ ಆದಿತ್ತೇರು. ಸೊ ಅಲ್ತಿರ್ದ ಬೊಕ್ಕ ಈ ಸುಬ್ಬಣ್ಣನ ಕಾಂಟ್ಯಾಕ್ಟ್ ಆದ ಸುಬ್ಬಣ್ಣೆ ಟೀಮ್ ಬರ್ರ ಬಂದಿರಿ. ಸೊ ಪ್ರೇರಣೆ ಆರಿ ಸುಬ್ಬಣ್ಣೆ ದೇವಂಡ ಇಡಮುಟ್ಟ ಐತೆ ಬೊಲ್ಲಿ ಬೊಲ್ಪು ಕಲಾವಿದರು ಪುತ್ತೂರು ನೆಟ್ಟು ಉಲ್ಲೆ. ಸೊ ಸುಬ್ಬಣ್ಣಿ ಶರತಣ್ಣಿ ಸೊ ಆ ಟೀಮ್ ಉಡಿತಿನ ಮಾತ ಒಂಜಿ ನಮ್ಮ ಸಹಪಾಠಿಲಕ ಅನ್ನೆ ಮೆಗ್ಗೆಲಕ ಬಾರಿ ಖುಷಿ ಆಪುಣ ಅಕ್ಲೊಂಜಿ ಒಟ್ಟಿಗೆ ಇಪ್ಪುನಾಗ ಐರ್ದ ಬೊಕ್ಕ ಮಕ್ಕರ ಟೀಮ್ ಮಲ್ತ ಮಕ್ಕರ ಟೀಮು ಬಲೆ ತೆಲಿಪಾಲೆ ನೆಕ್ಕ ಬರಪಾಯ. ಸೊ ಈ ಬಲೆ ತೆಲಿಪಾಲೆದ ಒಂಜಿ ಎಕ್ಸ್ಪೀರಿಯನ್ಸ್ ಪನ್ಪುನ ಬಂಡ ವಾ ರೀತಿದ ಅನುಭವ ಇತ್ತೆ ಅವೆಂಕ್ಲೆಗ್ ದೇವರು ಒಂಜಿ ಆಶೀರ್ವಾದ ಕೊರ್ನ ಎಂದೆನ್ನೋಲಿ ದೇವಂಡ ಆತ್ ಟೀಮ್ ದೊಟ್ಟಿಗೆ ಎಂಕ್ಲೊಂಜಿ ಟೀಮ್ ಪೋದು ಮಸ್ತ್ ಜನಕ್ಕೆ ಬಲೆ ತೆಲಿಪಾಲೆ ಒಂಜಿ ಮಲ್ಲ ವೇದಿಕೆಲೆನೆ ಸೃಷ್ಟಿ ಮಾಡ್ತಾನಾಗ್ಲನೆ ಜೀವನ ಒಂಜಿ ಬೇತೆ ಬೇತೆ ಬದಲಾವಣೆ ದೊತ್ತ ಬತ್ತನೆ ಟೀಮ್ ಈರ್ನ ಜೀವನ ಬಲೆ ತೆಲಿಪಾಲೆ ವಾ ರೀತಿದ ಒಂಜಿ ಬದಲಾವಣೆ ಎಡ್ಡೆ ಕಂತನ್ ಎಡ್ಡೆ ಎಂಕ್ಲೆನ್ ಒಂಜಿ ಪುದರ್ ಎಡ್ಡೆ ಕಂತನೆ ಟೀಮ್ ಕಂತನೆ. ಸೊ ಈ ಲಾಸ್ಟ್ ಟೈಮ್ ದ ಕೊರೋನಾ ಕರಿ ವರ್ಷದ ಕೊರೋನಾ ಅಲಕ್ಕ ಕೇರ್ನ ನನಲ ಎಂಕ್ಲಂದತ್ತೆ ರಂಗಭೂಮಿದ ಕಲಾವಿದರು ನನಲ ದುಂಬು ಹೊರಡ್ದಂಡ ಈ ಕೊರೋನಾ ಮನ್ಪಿನ ಮಹಾಮಾರಿ ಉಂತೋಡ ಇಜ್ಜಿಂದಂಡ ಏರೆಗ್ಲ ಅವಕಾಶ ತಿಕ್ಕುನ ಬಾರಿ ಕಮ್ಮಿ. ಖಂಡಿತ ಈ ಬಲೆ ತೆಲಿಪಾಲೆದ ವಿಚಾರಡ್ ವಾ ರೀತಿದ ಪಾರ್ಟಿಸಿಪೇಟ್ ಮಾಡ್ತದೆ ಬಹುಮಾನದ ತರತ್ ಒಂಜಿ ರೀತಿ ಪಾರ್ಟಿಸಿಪೇಟ್ ಮಾತ್ರ ನೆನಪಿಪ್ಪು ಜಿ ಎಡ್ಡೇನ ಫಿದೆ ಕಾರ್ಯಕ್ರಮ ಕೊರ್ತ ಎಡ್ಡೇನ ಬುಕ್ಲ ಆದಿತ್ತು ಅತನ ಈ ಕೊರೋನಾ ಬರ್ತದ ಅಳಕ್ಕ ಅಡಿಗೆ ಜಪ್ಪನು ಮಾತಾರೆ ಸಕಲೇಶ್ಪುರಟ್ ಕನ್ನಡ ಮಲ್ತೆ ಟ್ರಾನ್ಸ್ಲೇಟ್ ಸಕಲೇಶ್ಪುರಟ್ ಎಡ್ಡ ಹಿಟ್ ಆಂಡಿ ಒಂಜಿ ಆಜಿ ಶೋ ಬುಕ್ ಆದಿತ್ತು ಅಲ್ಪನೆ ಆ ಏರಿಯಾಡಿ ಆಜಿ ಶೋ ಬುಕ್ ಆಯ್ತು ಐದು ಒಕ್ಕ ಕೊರೋನಾ ಬರ್ತದೆ ಅಡೆ ಮುಟ್ಟ ನನ್ನ ಕಾಲರ್ ರೆಡಿಯಲ್ಲಿ ಇರೋದು. ಹಲೋ ನಮಸ್ತೆ ಸರ್ ಏರ್ ಪಾತ್ರದಲ್ಲ ನಮಸ್ತೆ ನಾನು ಸಂಪೇರ್ ಮುರಳೀಧರಾಚಾರ್ಯ ಪಾತ್ರದಲ್ಲ. ಓಕೆ ನಮ್ಮ 2 ಜನ ಕಲಾವಿದರಲ್ಲಿ ಪಾತ್ರ ಸರ್. ಓಕೆ ರಂಜಿತ್ ರೈ ಸುಳ್ಯ ಅನಿಲ್ ರೈ ಪೆರಿಗೇರಿ. ನಮಸ್ತೆ ಸರ್. ನಮಸ್ಕಾರ ನಮಸ್ತೆ ಬಾಳ ಶೋ ಕೊಡ್ ಬರೋದು ಕಾರ್ಯಕ್ರಮ ಪೂರ ನಿಕಲ ಟೀಮ್ಗೂ ಆದರ್ಶ ಮಾಡೋದಿಲ್ಲ. ಧನ್ಯವಾದ ಸರ್. ಥ್ಯಾಂಕ್ ಯು. ನಾನಾತ ಮಾತ್ರ ಎಲ್ಲ ತೆಲ್ಪಳ್ಳಿ ಖುಷಿ ಟಿಪ್ಪುಗ ಮಾತಿಲ್ಲ. ಓಕೆ ಸರ್ ಥ್ಯಾಂಕ್ ಯು ಇರ್ನೊಂದು ಆಶೀರ್ವಾದ ಯಾಪಲಪ್ಪ ನಮ್ಮ ಮಿತ್ತು. ಥ್ಯಾಂಕ್ ಯು ಸರ್ ಕಾಲ್ ಮಾಡ್ತೇನೆ ಇಂಚನೆ ಸಪೋರ್ಟ್ ಮಾಡ್ತಂದಿಪ್ಪಲೆ ಎಂದು ಪನೊಂದು ಅಂಚನೆ ಅನಿಲಣ್ಣ ಈರ್ನ ಒಂಜಿ ಜೀವನದ ಕಥೆ ಈ ರೀತಿ ಶಾರ್ಟ್ ಮೂವಿ ಅದಿಪ್ಪ ಆಕ್ಟ್ ಮಾಡ್ತಾರೆ ಕೆಲವೊಂದು ಮೂವಿಲೆಟ್ ಆಕ್ಟ್ ಮಾಡ್ತಾರೆ. ನನ್ನ ದುಂಬದ ಜೀವನ ಈರ್ನ ಲೈಫ್ ದ ಕನ ಬಂದು ದಾದ ಉಂಡು ಒಂದು ಯೋಚನೆ ಕನ ನನ್ನ ಸಟ್ಲ್
ಓಕೆ ಒಂಜಿ ಮದ್ನದು ಸೆಟ್ಲ್ ಅತ್ತ ನಾನಾಟಲ ಒಂಜಿ ರಂಜನೆ ಪೊಣ್ಣು ನೀ ಐಟಿ ಮದ್ನ ಕನ್ನಡಗೆ. ಸೊ ಆ ಫಿಲಮ್ ಮತ್ತೆ ಆಕ್ಟ್ ಮಲ್ಪಡು ನಿರ್ದೇಶನ ಮಲ್ಪಡು ಬುಕ್ ಇರ್ನ ನಿಜವಾದ ಪರ್ಪಟ ಬಂಟ ಇರ್ ಈ ನಾಟಕ ವಿಚಾರನ ಬಿಡುದು ಅವ್ರಿಗೆ ಫೋಟೋಗ್ರಾಫರ್ಲ ಇರು. ಸೊ ಈ ಫೋಟೋಗ್ರಫಿ ದ ಫೀಲ್ಡ್ ಎಂಚು ಇರಿಗ ವಾತ್ ಲೈಕ್ ಐನಿ ಇಜ್ಜಿ ಯಾನು ದುಂಬುಡ್ದೇನ ಅನ್ನೆ ಯಶೋದರ್ಶನ್ ಶೆಟ್ಟಿ ಪಂದ್ ಆರ್ನೊಟ್ಟಿಗೆ ಏನು ವರ್ಕ್ ಮಂತೋಯ್ತೆ ನಡುಟವ್ರು ಬುಡ್ದಿತ್ತೆ ಇತ್ತೆ ಓನ್ ಅದು ಮಲ್ತೊಂದುಲ್ಲೆ ಚೂರು ಇಂಪ್ರೂವ್ ಆವೊಂದುಂಡು ಅಂಚ ಅವೇ ತೊಟ್ಟಿಗೇನು ಇತ್ತೆ ಗೋದ್ರೇಜ್ ಕನ್ಸ್ಯೂಮರ್ ಪ್ರಾಡಕ್ಟ್ ಅಂತ ಅಮರ್ನಾಥ್ ರೈ ಕೈಕಾರದಾರೆ ಆರ್ನ ಆಫೀಸಲ್ಲಿ ವರ್ಕ್ ಮಂತೋಲ್ಲೆ ಎಟ್ ಒಂಜಿ 12 ವರ್ಷ ಆಂಡುತ್ತೆ ಅವೇ ತೊಟ್ಟೊಟ್ಟಿಗೆ ಪೂರ ಮ್ಯಾನೇಜ್ಮೆಂಟ್ ಅಂದ ಒಂಜಿನೇ ನಮ್ಮ ನಂಬುದಿತ್ತಲ್ಲ ಬಲ್ಲಿ ಚೂರು ಬಂಗೊಂಡು ಅಂಚ ಕರೆಕ್ಟ್. ಸೊ ಇಂಚ ಫೋಟೋಗ್ರಾಫಿ ಇಟ್ಲ ಒಂಜಿ ಎಡ್ಡೆ ಪದರ ಮಲ್ಪಡುದಿಲ್ಲರು. ಸೊ ಕ್ಯಾಮರಾನ ಫೇಸ್ ಮಲ್ಪೇರ ಆತ ಇಂದಲ್ಲ ಪೋಡಿಗೆ ಇಜ್ಜೆ ಪಲತೆ. ಓಕೆ ಫೈನ್. ಈರ್ನ ಒಂಜಿ ಜೀವನದ ಒಂಜಿ ಕನ ಪಂಡ ವಾರೈತಿ ನನ್ನ ದುಂಬುದ ಪಂಡ ಈ ನಿಮಿಷ ಮಸ್ತಲ್ಲ ಈ ಬಲೆ ತೆಲಿಪಾಲೆ ಪಾಯರ ದುಂಬು ನಾಟಕ ರಂಗದ ಒಟ್ಟೊಟ್ಟಿಗೆ ಇಪ್ಪನಾಗ ಶಾರ್ಟ್ ಮೂವಿಲೇನ್ ಮಾತ ಒಂಜಿ ಕಾಲ ರಿಲೀಸ್ ಮಾಡ್ತಿನಾರು ನಿರ್ದೇಶನ ಮಾಡ್ತಿನಾರು ಇರು. ಸೊ ನಾನು ದುಂಬ ಇಂಚ ಈ ನಿರ್ದೇಶನದ ಫೀಲ್ಡ್ ಆಕ್ಟಿಂಗ್ ಫೀಲ್ಡ್ నేను ಮತ್ತೆ ಇಂಚ ನಾನು ದುಂಬ ಬರೋದಿಲ್ಲ ನಿರ್ದೇಶನ ಒಂಜಿ ಮನ್ ಪೊಡುನುಂಡು ಬಾರಿ ಒಂಜಿ ಕನ ಅದೇ ಪಂಡ ನೆಟ್ ಮನಸ್ದ ಕಲ್ಪನೆ ಮನ್ಪಿನ ಒಂಜಿ ಶಾರ್ಟ್ ಮೂವಿ ಯಾನಿ ಬರೆತೀನಿ ನಿರ್ದೇಶನ ಮಂತೀನಿ ಶಶಿ ಶಶಿ ಬ್ರದರ್ಸ್ ಆರೊಂಜಿ ಗುರಿಕಾರ್ಲೆ ನೆಕ್ಸ್ಟ್ ನಿರ್ದೇಶನ ಮನ್ ಪೊಡುನುಂಡು ಕೆಲವು ಸ್ಕ್ರಿಪ್ಟ್ಲು ಇಲ್ಲ ನಮ್ಮಡೇನಿ ಅಂಚ ಗುಬ್ಬಚ್ಚಿ ಮನ್ಪಿನ ಒಂಜಿ ಟೆಲಿ ಮೂವಿಲ ಅರ್ಧಡುಂಡು ಅದೇ ಪಂಡ ಕೆಲವು ಪ್ರಾಬ್ಲಮ್ ಈ ಕೊರೋನಾ ಅರ್ಧಡು ಉಂತದ ಸೊ ಐಟೇನು ಸಹ ನಿರ್ದೇಶನ ಮಂತೊಂದುಲ್ಲ ಜಾನಿನಲ್ಲ ಉಳ್ಳೇರು ಒಟ್ಟಿಗೆ ನಾವು ಅಂಚ ಅದು ನನ್ನ ದುಂಬುಗು ಮಲ್ಪೋಡು ಮತ್ತೆ ಸಪೋರ್ಟ್ ಬೋರ್ಡು ಖಂಡಿತ ಬೊಕ್ಕದ ದಂಡ ಬುಕ್ಕೊಂಜಿ ವಿಷಯ ಪನ್ನೋಡ ಮುರಣಿ ಮೇಲೊಬ್ಬ ಮಾಯಾವಿ ಯಾಕೆ ಮಲ್ದಿನಿ ಅವೇ ಯಾನೊಂಜಿ ಬೋನಿ ಮಲ್ತಂದೆ ಎಂಕೊಂಜಿ ಮನಸ್ಸುಡುಂಡು ದೇವಂಡ ಮುರಣಿ ಅರಿ ಸಂಜಯ್ ವಿಜಯ್ ನಮ್ಮನ್ನು ಬಿಡ್ದು ಪೋಯರು ಓದ್ತಿಜೇರು ಬಂಡ ಅರ್ನ ಒಂಜಿ ಅಂಗಂಗ ದಾನ ಅದು ಅರ್ನ ಮೊಟ್ಟಿಗೆ ಉಳ್ಳೇರು ಸರಿ. ಸೊ ಅರ್ನ ದುಂಬು 2 ದಿನಕ್ಕೆ ದುಂಬು ಯಾನು ಬೈಕ್ ಇಡ್ಬೋರಿ ಅವೇ ಬೈಕ್ ಆರು ಪ್ರೀತಿಡ್ ನಂಗೆ ಒಂದು ಬೈಕಲ್ಲಿ ಫೋಟೋ ತೆಗಿಬೇಕನ್ನೋ ಒಂದು ಫೋಟೋ ತೆತ್ತಿತ್ತು. ಸೊ ಐಟ್ ದುಂಬು 2 ದಿನಕ್ಕೆ ಬಾರಿ ಬೇಜಾರನಾರು ಒಂಜಿ ನಮ್ಮನ್ನು ಬಿಡ್ದು ಪೋಯಿನವಂಡ ಅವೊಂಜಿ ಬಾರಿ ನೋವೊಂದುಂಡು ಅಂಚ ಮೇಲೊಬ್ಬ ಮಾಯವಿಲ ರಿಲೀಸ್ ಆಪುಂಡು ಸೊ ಐಟ್ಲ ಯಾಕ್ ಮಲ್ತರಂಚಿನ ಒಂಜಿ ಮಲ್ಲೊಂಜಿ ಅನುಭವ ಉಂಡ ತೀರೆಗೆ. ಓಕೆ ಕೆಲವು ಘಟಾನುಘಟಿಲು ಚಂದ್ರಚೂಡು ಸರ್ ಬೊಕ್ಕ ಮಠ ಸರ್ ಉಡುಪಿ ಉಪ್ಪಿನಂಗಡಿದಾರೆ ಬಾರಿ ನಂಗೆ ಬಾರಿ ಸಪೋರ್ಟ್ ಒವ್ವೇ ಕಾರ್ಯಕ್ರಮಗಳ ಅಂಚ ಮನ್ಪುಲೆ ತುಕ ದಾನೆ ಹಾಕೊಂಡು ತುಕ್ಕ ನಂಚಿನ ಸಪೋರ್ಟ್ ಆಗ್ಲಿ. ಸೊ ಇಡ ಮುಟ್ಟ ಬೈದ ಮಾತೇರ್ನಲ್ಲ ಒರಿಯನೊಂದತ್ತು ಮಾತ ನಮ್ಮೊಟ್ಟಿಗೆ ಇತ್ತು ಮಾತ ಗುರು ಹಿರಿಯರ್ನ ನಮ್ಮ ಸಹಪಟ್ಟಣಕ್ಲನ್ನ ಮಾತ ಸಪೋರ್ಟ್ ಇಡ ಮುಟ್ಟ ಬತ್ತು ಖಂಡಿತ ನನ್ನ ದುಂಬುದಾದೊಂದು ಗೊತ್ತು ಖಂಡಿತ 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 ಇರ್ನ ಮಾತ ಕನಲ ನನ್ನ ಅವಡು ಬಂದ್ಬಿಡಂಚಿನ ಆಶಯದೊಟ್ಟಿಗೆ ಅನಿಲಣ್ಣ ಅಂಚನೆ ರಂಜಣ್ಣ ಹಿರೆಗೆ 2 ಜನಕ್ಕೆ ಬರ್ತದೆ ಕುಸಾಲ್ದ ಚಾವಡಿ ಕಾರ್ಯಕ್ರಮ ಕುಲ್ಲುದು ಪಾತೆರಿಯರು ಜೀವನದ ಕಥೆನ ಪಂಡರು ನನ್ನದು ದಾದಾಡು ಬಂದ್ಬಿಡಂಚಿನ ಯೋಚನೆ ಪಂಡರು ಆಯ್ತು ಒಟ್ಟಿಗೆ ಕುಸಾಲ್ದ ಚಾವಡಿದ ಒಂದು ಹೊಸ ಅರ್ಥನ ಕುರಿತು ತಿಳಿಪಾಯರು ಮಾತಿರಲ್ಲ ಇದ ಟೈಮ್ಡು ಲಾಕ್ ಆದಿಪ್ಪುನ ಇಡೀ ಜಗತ್ತು ಆದಿಪ್ಪು ಅಂಡ ತೆಲಿಕಿಗೆ ಲಾಕ್ ಇಜ್ಜಿ ಜೀವನ ಮಾತೇನೆಲ್ಲ ಅನ್ಲಾಕ್ ಮಾಡ್ತಾರೆ ಬೈಯದ ಹೊರತು ನಮ್ಮ ಕುಸಾಲ್ದ ಚಾವಡಿ ಕಾರ್ಯಕ್ರಮ. ಸೊ 2 ಜನ ಕಲಾವಿದರಿಗೆಲ್ಲ ನಿಗಲೇ ನನ್ನ ತುಂಬ ಮಾತ ಸಕ್ಸಸ್ ತಿಕ್ಕಡ ನಾಶದೊಟ್ಟಿಗೆ ನಮಗೆ ಭಾಗವಹಿಸೋಕೆ ಥ್ಯಾಂಕ್ ಯು. ಈರೆಗ್ಲ ಒಂಜಿ ಕಲಾವಿದರ ಅವಕಾಶ ಕೊರ್ದು ಎಂಕ್ಲೆಂಗ್ ನನ್ನ ಪ್ರತಿಯೊರಿಯಗ್ಲ ಅವಕಾಶ ಕೊರೊಂದುಲ್ಲಾರು. ಸೊ ಈರೆಗ್ಲ ಬೊಕ್ಕಂಚನೆ ಕಹಾಲೆ ನ್ಯೂಸ್ ದ ಮಾತ ತಾಂತ್ರಿಕ ವರ್ಗದ ಎಂಕ್ಲಂಗಡೆ ಉಡಲ್ದಿಂಜಿ. ಸೊ ಥ್ಯಾಂಕ್ ಯು. ಎಸ್ ವೀಕ್ಷಕರೇ ಅಂಚಾಂಡ ಇನ್ನಿತ್ತ ಕುಸಾಲ್ದ ಚಾವಡಿ ಕಾರ್ಯಕ್ರಮ ಮುಗಿಪಾವುನಂಚಿನ ಪೊರತು ಬತ್ತುಂಡು ನಿಗ್ಲು ಮಾತ ಮನಸ್ಸು ಬಿಚ್ಚಿದು ತೆಲಿತಾರ ಪನ್ಪುನಂಚಿನ ಖುಷಿದೊಟ್ಟಿಗೆ ಇನ್ನಿತ್ತ ಕುಸಾಲ್ದ ಚಾವಡಿ ಕಾರ್ಯಕ್ರಮವನ್ನು ಮುಗಿತಂದುಲ್ಲೆ ನೆಕ್ಸ್ಟ್ ದ ಎಪಿಸೋಡು ನನಾದು ತಿಳಿಕಿದೊಟ್ಟಿಗೆ ಒಂತೆ ಪಾತ್ರದೊಟ್ಟಿಗೆ ನಿಗ್ಲನ್ನು ಭೇಟಿಯಾಪೆ ಇದು ಹೊರತು ನಮ್ಮ ಕಾರ್ಯಕ್ರಮವನ್ನು ವೀಕ್ಷಣೆ ಮಾಡ್ತಾನೆ ನಿಗ್ಲೆ ಮಾತ್ರೆಗಳ ಥ್ಯಾಂಕ್ ಯು ಸೋ ಮಚ್.